ಸಂತೋಷ್ ರೈಸ್ ಮಿಲ್ಸ್ ಮೊಕಲು ಅರ್ಪಣೆ ಮಲ್ಪಂಚಿತ್ತಿನ ನಮ್ಮ ಟಿವಿ ನಿಕಲ ದುಂಬದಿ ಗಿಡದೀಪಿನಂಚಿತ್ತಿನ ಒಂದು ನಾಟಕ ಬಲೆ ಬಲಿಪಲೆ ಎಸಲ್ ನಾಲಿತ್ತ ಇನ್ನಿತಿ ಸಂಚಿಕೆ ನಿಕಲ ಮಾತಿರಲ್ಲ ಮೋಕೆಡೆದುಕೊಂಡೊಂದಲ್ಲ ನಮ್ಮ ತುಳು ನೆಲತ್ತ ಪುಗಾರ್ತದ ಕಲಾವಿದರಿಗೆ ಮಲ್ಲ ಒಂಜಿ ಅಂಗನ ಕೊರಡು ಅಕಲ್ನ ಉಡಲ ಗಂತುಡುಪುನಂಚಿತ್ತನ ಕಲಾವಿದನ ಲಕದು ಅಂತಾದ ಅವೇನು ಲೋಕದ ಬಲ್ಪು ಕನ್ನಡವನ್ನಿಚ್ಚಿತ್ತನ ಎದ್ದಿಟ್ಟು ಡುಂಡು ಮಲ್ದಿನ ಚಿತ್ತನ ಲೇಸು ಒಂದು ನಾಟಕ ಇನಿಕಾನಗ ಅಕೇರಿದ ಸುತ್ತುಡುಲ ಬಂದಲೆ ಈ ಒಂಜಿ ಅಕೇರಿದ ಸುತ್ತದ ಇನಿತೆ ಈ ಒಂಜಿ ಸಂಚಿನ ಸುರ್ಮಲ್ಪಂಚಿತ್ತನ ಪೊರ್ತು ನಂಗೆ ಸಹಕಾರ ಕೊಡ್ತಿನ ಕಲೆ ನೆನಬರಿಕೆ ಮಲ್ಪ ನಮ್ಮನ್ನ ಧರ್ಮ ವಿಶೇಷವಾದ ಸಂತೋಷ್ ರೈಸ್ ಮಿಲ್ಸ್ ಮೊಕಲ್ನ ಸಂತೋಷ್ ಡಬಲ್ ಸ್ಟಾರ್ ರೈಸ್ ಅಂಚನೆ ಕುಚ್ಚಲಕ್ಕಿ ಬಕ್ಕ ಅವಲಕ್ಕಿ ಮೊಕುಲು ಅರ್ಪಣೆ ಮಲ್ಪಂಚಿತ್ತನ ಒಂದು ನಾಟಕ ಬಲದಿಂಜಾದರೆ ನಿಪಾನ್ ಪೇಂಟ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಅಂಚನೆ ರೋಹನ್ ಕಾರ್ಪೊರೇಷನ್ ಮರ್ಗಿಲ್ದ ಸಹಕಾರ ಒಂಜಾತ ಜನತನ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಇತ್ತ ಕಲಾವಿದರನ್ನು ಈ ವೇದಿಕೆಯಲ್ಲಿ ಎಪ್ಪು ದುಂಬು ವಿಶೇಷವಾದ ಅಕುಲು ಅಭಿನವಲ್ ಚಿತ್ತನ ಕಥೆತ ದುನ್ನ ಬನ್ನದಾದ ಹೆಚ್ಚು ಕಮ್ಮಿದಾದ ದಶದೋಷದಾದ ಹತ್ತಂದಾಂಡ ಏರ ಮೀರಿದಾದ ಒಂದೇನು ಪೂರಲ್ಲ ಹತ್ತದು ತುಂಕುದು ತೀರ್ಪುಗಾರ ನಮ್ಮ ತೀರ್ಪುಗಾರನ ಪೀಠಡು ಒಳಗತ್ತಿರ ತುಳು ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ತುಯಿನ ಚಿತ್ತನ ಶ್ರೇಷ್ಠ ಜನ ನಿರ್ದೇಶಕರನಕುಲು ಕಥೆಗಾರರ್ಲ ಅಂದು ನಮ್ಮ ಕಲಾ ಸಂಗಮದ ಗುರುಕಾರ್ಲನ ಚಿತ್ತನ ವಿಜಯಕುಮಾರ್ ಕೊಡಿಯಲ್ಬೇಲ್ ಅಂಚನೆ ಚಾಪರ್ಕ ಕೂಟ ಕಟ್ಟದು ಅವೇತೋ ಲೋಕದ ತುಳುವೆರೆನ್ ತೆಲಪಾದಿನ ಚಿತ್ತಿನ ತೆಲಿಕೆದ ಬೊಳ್ಳಿ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ರೆಡ್ಡು ಜನಲ್ ನಿಕಲ ಮಾತಿನ ಪರವಾದ ಮೋಕೆದ ಉಡಲ್ಡು ಎದುಕೊನೋದಲ್ಲ ಕಲಕ ಜಪ್ಪರೆ ಉಲ್ಲೇರು ಹರಿಣಿ ಕಲಾವಿದರು ಬಿಸಿ ರೋಡು ಸಂಗತಿ ದಾದಂದ ಬಣ್ಣ ಒಂಜಿ ನಾಟಕ ತೂಪೈನಿ ನಾಟಕದಲ ಕಾಲ ಬದಲಾತಿನ ಆನಿ ಕಾಲುಡು ಕಂಡದ ನಡುಟ ಆತಂದಾಂಡ ವಾರ್ಷಿಕೋತ್ಸವದ ನಾಟಕಗಳನ್ನು ಗೊಬ್ಬಂದಿತ್ತೇರು ಪರ್ದೆದ ನಾಟಕಲಿತ್ತಿನ ಐದು ಬಕ್ಕ ಒಂಜೆ ವೇದಿಕೆಡು ಒಂಜಿ ವಟಾರನು ಉಂಡು ಮಲ್ಪಚ್ಚಿತ್ತಿನ ಕೆಲಸಲಾಂಡು ಇನಿತ ನಾಟಕಲಂತೂ ವಿಶೇಷವಾದ ಒಂಜಿ ಹೊಸತೊಂಜಿ ಲೋಕನೇ ಅಲ್ಪ ಉಂಡು ಮಲ್ಪುಂಡು ಎಂಚೆಂಚಿನ ಅದ್ಭುತವಾದ ತಂತ್ರಜ್ಞಾನಲೇನು ಕಂತದು ಸೆಟ್ಟಿಂಗ್ದ ನಾಟಕಲಾಪುಂಡು ಈ ನಾಟಕದ ಸೆಟ್ಟಿಂಗ್ದ ಪಾಡ್ನ ಪಿರೌಡು ನಡಪನಂಚಿತ್ತಿನ ಒಂಜಿ ಕಥೆನ ಪದೊಂದು ನಿಕಲ ದುಂಬತಿ ಕಿಡು ಬರವಲ್ಲರು ಹರಿಣಿ ಕಲಾವಿದರು ಬಿಸಿರೋ ಏತ್ ಗಂಟೆ ಹೋಗ್ತೀನಿ ಒರ್ಂಬರೆಕ್ ಇದು ಗಂಟೆ ಗಂಟೆ ತಡಿಯಾ ಗೊತ್ತು ಜತ ಹೆಂಗೆ ಗೊತ್ತು 16 ಗಂಟೆ ದಾದಾ ಅಂತೀನಿ ಮಾರ್ಕೆಟ್ ಈತ ಬೊಟ್ಟು ಮಾರ್ಕೆಟ್ ದಾದಾ ಅಂತೀನಿ ಓ ತರಕಾರಿ ಈತ ತರಕಾರಿ ಪತ್ತ ಮಾತ್ರ 2 ಗಂಟೆ ಟೈಮ್ ಆತ ಈ ಮಾರ್ಕೆಟ್ పోతున్నా తీయరోడి చక్కదారు పడిపోతున్నా దే యానిర్న పొడేది ఏం కంచింత పుర బుద్ధి ఇచ్చి మాతర పన్పడంచేని ఏం కంచింత బుద్ధి ఇచ్చింది అనకల అనే బార ఓలు పుట్టిపోయారు దే ఇరికి ఈత డౌట్ ఇత్తండా ఏన దాయికే మదిమైని ಗಾನಿಯ ಪಂತಲಿತ್ತಿನದೆ ಯಾಕೆ ನನ್ನ ಮದುವೆ ಅರಿಜಿ ನಿನ್ನಂಚಿ ತಲೆಗೆ ಬೊಚ್ಚಿಂದು ಅದೇ ದಾದೆ ಬಾಯಿಗೆ ಬೇಕು ಮಾತಾಡ ಬಾಯಿ ಮಾತಾಡ ಯಾಕೆ ದಾಕೆ ಅಪ್ಪರು ಒಬ್ಬ ಹಾಕಂದೆ ನೋಡಲೆ ಯಾನಿನ ಕಂಡನಿಲಕ್ಕೆ ಇತ್ತಂಡ ಮಾತ್ರ ಕಂಡನಿ ಬೊಡೆದನ ಮಿತ್ತು ಸಂಶಯ ಮನ್ಪುನಕ್ಲೇನು ಕಂಡನಿಂದ ಪನ್ಪುಚೇರು Bukan Peria. Tule, yanan pokkade patir pochi. Yan tumbe tension dolle. Tension. Irik. Da tension. Atata ninna tension da daya. Ha? Da tension ikke. Pokke tension uppacha. Ir ben pare. Pande. Ir ben parand. Illade daadaada lachi kannadu paadvara. Ya nete pidai podu pentadu illade kannadu paaduni. ಲಕೇರಿ ಅನಗ 200 ಕೊರು 300 ಕೊರು ಅಂತ ಕೇನ್ ಬರತ ಈರ್ಲ ಒಂಜಿ ಆನಾಂಚು ಇರ್ನಂಚಿನ ಬೆನಿಯರ ತೀರಂದಿನ ಆಚೋಳೆನು ದಾದನ್ ಪನ್ಪೇರ್ ಗೊತ್ತಂಡೆ ದಾದನ್ ಪೇರ್ಯಾ ಚಕ್ಕೇಂತ ಪನ್ಪೇರು ಎಂಕಲ ಕೈಯುಂಡು ಎನ್ನ ಕೈಯಿಂದಾನೆ ಯಾನ್ ಬಾಡಿಗೆ ಕೊಡ್ತಿಜಿ ಸೂಪರ್ ಆಕ್ಟ್
ಆಕ್ಟಿಂಗ್ ಮೇಡಮ್, ನಿಜವಾದ ಸೂಪರ್ ಆಕ್ಟಿಂಗ್. ಸತ್ಯವಂತ ಇದಕ್ಕೆ ಸಾರದ ಮಾತೆ ಒಲಿತೀರಿ, ನಿಜ ಸೂಪರ್ ಆಕ್ಟಿಂಗ್ ಮೇಡಮ್. ನಮಗಿನ್ನು ಬಯ್ಯ ನಾಟಕ ಉಂಟು, ಸೇಮ್ ಇಂಚಿನ ಇರೋ ಆಕ್ಟಿಂಗ್ ತೊಜ್ಬೋದು ಅದು ಈರು ತೊಜ್ಬೋರು ಮೇಡಮ್. ಐದು ಡೌಟ್ ಹೆಚ್ಚು ನಿಜವಾದ ಪಡ ಯಾನಿರ ಫ್ಯಾನ್ ಸತ್ಯ ಅನ್ಬೇ ನೀತಕ್ಕ ಈರು ನನ್ನ ಫ್ಯಾನ್ ಯಾನು ಕಾಲೇಜ್ ಇರ್ಪ ಈರ ಆಕ್ಟಿಂಗ್ ತುದು ಕಲ್ತನೆ. ಸೂಪರ್ ಸೂಪರ್ ನೀತಕ್ಕ ವಾರ್ಸೋಕ್ ಆಕ್ಟಿಂಗ್ ಮಂತ ಭಾರಿ ಖುಷಿ ಅಡ್ಯಾ. ಯಾನು ಎಂಚ ಬಂದು ಕೊರ್ಯ ಅಂಚೆ ಈ ಆಕ್ಟಿಂಗ್ ಮಂತು ತೋಜ ನೀತು ನಿಖಿಲ ಆಕ್ಟಿಂಗ್ ಪೂರ ಭಾರಿ ಸೂಪರ್ ಅವ್ರು ಬಂದಿದೆ. ಸಟ್ಟಿಂಗ್ ಲೈಟಿಂಗ್ ಪೂರ ಪಾರ್ಥ ಆಕ್ಟಿಂಗ್ ಕಲ್ಪ ಇಲ್ಲಿ ನಮ್ಮೆ ತಿಯನ ದೆಕ್ಕುಮೆ ಪನ್ಪುನಿ ಆಕ್ಟಿಂಗ್ ಬಂದದೆ ಇನ್ನು ಬಯ್ಯ ನಾಟಕ ಮರಪೋರ್ ಚೆಂಜಿ ಡೈಲಾಗ್ಲ ಎತ್ತಾಡತ್ತ ನೀನು ಕೈ ಮುಗಿದು ಎನ್ನ ಮರ್ಯಾದೊಂದು ಹೊರಿಪೋಡು ಈ ಗ್ಯಾರಂಟಿ ಎಂಕ್ ಹೊರಿಪ ಒಂದು ಗೊತ್ತುಂಡು ನಿನ್ನ ಮಿತ್ತ ಖಂಡಿತ ಧೈರ್ಯ ಉಂಡು ಎಂಕ್ ಅದು ನೀತು ಈದು ಮಲ್ಲ ಕಳವಿದ್ದೆ ಅದು ಈದರ ರಂಗಭೂಮಿಡು ದೂರ ಅದು ಬೈನಿ ಮಾಸ್ಟ್ರೆ ಇರ್ನ ಬಾಯಿಡ್ ಬತ್ತಣತ್ತೆ ಯಾನೊಂಜಿ ಕಲಾವಿದೆ ಎಂದು ನಿಜ ಪನುಡಾಂಡ ಯಾನ್ ನನಲ ಕಲಾವಿದೆ ಆತಿಜಿ ಎಂಕಿ ಏತೋ ಜನ ಕಲ್ಪದೇರು ಯಾನು ಏತೋ ತಂಡಲೋಡಿ ನಾಟಕ ಮಂತಿದೆ ಆಂಡ ಈ ಫ್ಯಾಮಿಲಿದ ವಿಷಯ ಅಂತ ಬನ್ನಗ ನಮ್ಮ ಈ ರಂಗಭೂಮಿದು ಮಸ್ತ್ ದೂರ ಅಪ್ಪ ಬೊಕ್ಕ ಈ ಕಲಾವೇದಿಕೆ ಉಂಡತೆ ಒಂದು ಶಾರದ ಮಾತಿನ ನಾಲೈ ನೆಟ್ ಬಣ್ಣ ಪಾರ್ದು ಬಣ್ಣ ದೆಪ್ಪು ನಡೆ ಮುಟ್ಟ ನಮ್ಮ ಮನಸ್ಸಿಡುವ ಬೇನೆ ಉಪ್ಪಡು ಅತ್ತು ನಮ್ಮ ಬದುಕಡು ಒವೇ ತರತ ಒಂಜಿ ತೊಂದರೆಲು ಉಪ್ಪಡು ಅವು ಪೂರ ಮರತು ಪೋಪುಂಡು ಬಣ್ಣದೆತ್ತಿ ಬೊಕ್ಕ ಹಿತ್ತಿನನೆ ಅವೇ ತೊಂದರೆಲು ಅವೇ ತಾಪತ್ರೆಯಲು ಬೊಕ್ಕ ಮಾಸ್ಟ್ರೆ ಅಪ್ಪೆ ಶಾರದೆ ಅಂಚಿನ ಅದೃಷ್ಟವಂತರಿಗೆ ಮಾತ್ರ ಒಲಿಯುನಿಗೆ ಮಾತೆಕ್ಲ ಮುಲ್ಪ ಪಡೆದು ಬರೋಡತೆ ಅವಂದು ಎನ್ನಡ್ದು ತುಂಬು ಈ ನಾಟಕಡೆ ಏರ್ ಆಕ್ಟ್ ಮಲ್ತೊಂದಿತ್ತೆ ಆಳು ಸುರಿಕ್ಷಾ ಆಳು ದುಬೈ ಬೇರೆ ಅಂಚ ನಿಂದ ಬಂಡಿನಿ ಎನ್ನೊಂಜು ಮರ್ಯಾದೆ ಒಂಜು ಒರಿತ ಅದು ಆತೆತ್ತು ಇನ್ನು ಬಯ್ಯ ನಿಕ್ ಸನ್ಮಾನ ಉಂಡು ಅಯ್ಯೋ ದಾದೆ ಮಾಸ್ಟ್ರೆ ಸನ್ಮಾನ ಪುರ ದಾಲ ಬೊಚ್ಚಿ ಯಾನೊಂಜಿ ಕಲಾವಿದತೆ ಎಂಕ್ ವೇದಿಕೆಡು ಬತ್ತದ ಅಭಿನಯ ಮನ್ಪುನನೆ ದಾದೆ ನಿತಕ ಸನ್ಮಾನ ನೇಪಲ ತಿರಸ್ಕಾರ ಮಲ್ಪರಲಿ ಅವು ನಮ್ಮ ತಿಕ್ಕುರ ಪುರಸ್ಕಾರ ಪಡೆದು ನಮ್ಮ ಸ್ವೀಕಾರ ಮಲ್ಪೋದು ಅಲ್ಲ ನಿಕ್ಕೆ ಸನ್ಮಾನ ಈ ನಿಕ್ಕೆ ಕಾಳಿ ನಿನ್ನ ಎಂಕ್ ಮರ್ಯಾದೆ ಹೊರ್ತ ಬಂದತ್ತು ಈತು ಮಲ್ಲ ಕಲವಿದೆ ಎತ್ತೆತ್ತು ಮಲ್ಲ ಸಾಧನೆ ಮಂತಿನಕ್ಕೆ ನಿಕ್ಕೆ ಸನ್ಮಾನ ಓ ಹೊರ್ತಾನ್ ಬೋ ಡ್ರೆಸ್ ಪೂರ ರೆಡಿ ಮನ್ಪು ಇನ್ನು ಬಯ್ಯ ನಾಟಕತ ಹೇಗಬಲ್ಲ ಅವ ನಿತಕ ಬಯ್ಯ ಗಾಡಿ ಕಳ್ಬೇಡ. ಅಯ್ಯೋ ಬೊಚ್ಚಪ್ಪ ಗಾಡಿ ಕಡಪುಡ್ನಾತು ಮಲ್ಲ ಕಲಾವಿದ ದಾಲಯ ಅನ್ನತ್ತು ನಾಟಕ ಮುಗಿಬೊಕ್ಕ ಒಂಜಿ ಇಲ್ಲಡೆ ಬುಡ್ಪುನ ವ್ಯವಸ್ಥೆ ಮನ್ಪೋದು ಅವು ಎಂಕ್ಲು ಮಲ್ಪಡಿ ತಕ ಇರ್ಬೋಲಿ ಬೇಗ ಬಲಿ ಬಯ್ಯ ಮಾಸ್ಟ್ರೆ ಎನ್ನೇ ದಿವಾಕರೇ ನಮ್ಮ ಟೀಮ್ ಇಡತೆ ಸೆಟ್ಟಿಂಗ್ ದ ಬೇಲೆ ಮನ್ಪುನಿ ಅಂದಾಯನೆ ಸೆಟ್ಟಿಂಗ್ ಮಾಡ್ದಿ ಇಂದು ಪೂರ ಆಯ್ತು ಓಲ್ಲೆ ಅಕ್ಲೇನು ಪೂರ ಇಂಚಿನ ಪನ್ಪುನಿಯ ಸೆಟ್ಟಿಂಗ್ ಅಕ್ಲೇನೆ ಅಲ್ಲ ಅವಳ ಪಾಡ್ದು ಪೋತಿ ನಿಂಗೆರ ಪೋತಿ ರೀ ಸಂತೆ ಆಯೇ ನನ್ನೆಲ್ಲ ಪರ್ಪುನ ಬಿಡ್ತಿಜನ ಹಾಂ ಪರ್ಪುನ ಬಿಡ್ಬಿನಿ ಆಯ್ ಪರ್ಪುನ ಬಿಡೋಣ ನಾಯಿ ಪೀತಿನ ಪುನ ಬಿಡೋದು ಅಲ್ಲ ಬರ್ಬುದಿಲ್ಲ ಅಲ್ಲ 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 ಕುರ್ಚಿದೆ ಅದು ಪಡು ಟೈಟ್ ಸ್ಟಾರ್ಟ್ ಅದು ಪಡು ನಾನು ಉಂಚ ಕೈಟ್ ಕಾಸಿಗೆ ಏನಾರ ಸುರು ಅನ್ಪಿ ಇವರ ಕುಲ್ಲಿಯಾರ ನಾ ವಸ್ತತಿಲ್ಲ ಈ ಸೆಟ್ಟಿಂಗ್ ಪಾಡ್ದ ನಿಂಗೆರ ಪೋತಿನ ನಿಕ್ಲೆಗೆ ಸೆಟ್ಟಿಂಗ್ ನಕಲು ಪಣ್ಣದಾನ ಕುರ್ಚಲೆ ಸೆಟ್ಟಿಂಗ್ ನಕಲು ಸೌಂಡ್ಸ್ ನಕಲು ಲೈಟ್ಸ್ ಪಣ್ಣದಾನ ಮಕ್ಕಳು ಕುರ್ಚಲೆ ಒಂಜನ್ ಸೆಟ್ಟಿಂಗ್ ಪಾಡ್ದು ಪಿದೇ ಬೇರೆ ಕುರ್ಸೋತಿಜ್ಜಿ ನಿಂಗೇನ ಬೋತೆ ಎಂಕಲ್ಲ ಮಂಗ ಕೇನ ಕ್ಲಿಯರ್ ಲೇರ್ ಮಾರೆ ಕೊರ್ಮ ಎಂಕಲಕ್ಕೆ ಸೆಟ್ಟಿಂಗ್ ಪಾಡ್ನ ಕೊಂಚು ತಲ ಗೀಟು ಬುರುಂದನ್ನ ತಲ ನೆತ್ತೆರ ಬತ್ತಂದನ್ನ ಕೇನ ಗತಿ ಇಜ್ಜೇರ್ಲ ಎಂಕಲ್ಲ ಮಂಗ ಏರ್ಲ ಎನ್ನು ಜೆರೆ ಕುರ್ಚೆರೆ ಬೋತೇನ್ ಒಂಜಿ ಮಧ್ಯಾಹ್ನ ಪೋಪ ಎಂಕಲು ಏರ್ಲ ಒನಸಾಂಡ ಚಾಪಾರಿಯಾರ ಬಾಜೆಲ್ಲ ಅಪ್ಪನ ಏರ್ಲ ಕೇಂಜೆ ಸೆಟ್ಟಿಂಗ್ ಪಾಡ ಎಂಕ್ಲೆಲ್ಲ ಆಸೆ ನಾಟಕ ಪೊರ್ಲಾವಡು ಆ ನಾಟಕ ಪೊರ್ಲಾವಡು ಎಂಕ್ಲ ಪೊನೆಪ ಐತ ಬಗ್ಗೆ ಏರ್ಲ ಕೇಂಜೆ ಪುರ ಸೆಟ್ಟಿ ನಕಲು ಮಾಡಿದ ಕುರ್ಚಿಲಿ ಪರ್ಪನ ಬಿಡ್ತೇನೆ ಏನ ಎನ್ನ ಟೆನ್ಷನ್ ಇಲ್ಲ ನಿಕ್ಕದಾದ ಟೆನ್ಷನ್ ಅವು ಅವು ಪ್ರೇಮಣ್ಣ ಇರಡ ಕೇಂಡರ ಪ್ರೇಮಣ್ಣ ಇರಗೆ ಆಕ್ಟ್ ಮಂತ್ ನಮ್ಮ ಬೇಲತೆ ಪ್ರೇಮಣ್ಣ ಎಂಕುಳು ಸೆಟ್ಟಿಂಗ್ ಪಾಡ್ನಾಕ್ಲು ಇರಡ ಕೇಂಜರತೆ ಅನ್ಕಂದಿ ಕುಲ್ಲಿ ಎನ್ನ ಟೆನ್ಷನ್ ಏರ್ಲ ಕೇಂಜರ್ ಮನ್ ಮದ್ಮೆ ಈ ಸಮಯ ಪೋತರು
ಒಂಜಿ ಕಾಲ್ ಮಂತಾನೆ ಕಾಲ್ ಮಂತಿಜೆ ಯಾನ್ ಎನ್ನ ಹೊಡೆದು ಎನ್ನ ಬಾಲೆ ಆತಿ ನಾನು ಎನ್ನ ಟೆನ್ಷನ್ ಡುಲ್ಲೇನು ಚಟ್ನಿಂಗ್ ಪಾಟ್ನೆ ಅತ್ತೇನು ಇಂಚೆನಲ್ಲ ಬಾಬಾ ಒಂದು ಬಾವೇರು ಕಾಪೇರು ಪೋ ನೀ ಬಯ್ಯ ನಾಟಕ ಕೊಡಿ ಈ ಆತ ಯಾಕೆ ಮಾಡ್ತಾರೆ ಪೋ ಬಾವಿ ಕಾಪೇರು ಬಗ ಸನ್ಮಾನಗೆ ಮಾಸ ಒಂದೊಂದಿತ್ತೀರಿ ಕಡೆ ಸೆಟ್ಟಿಂಗ್ ಮಾಡಿ ಎಂಕ 6 ಮನ್ಪುನ ಸನ್ಮಾನದಾಲ ಮಲ್ಲತ್ತಿ ಅಣ್ಣ ಈ ಏಪ ಒಂಜಿ ನರಮನಿಲೆ ಕಾಪತುಲ ಅವ್ವೇ ಈ ಎಂಕ ಮನ್ಪುನ ನಿಜವಾಯಿನ ಸನ್ಮಾನ ಹಾಟ್ ಬಾಕ್ಸ್ ಹಿಡ್ದೀತೆ ఒక కజిపుల అంచ నైట్ దీది పుడతావే ಬೇಗ ಬೇಗ ಒನಸ್ ಮನ್ಪುಲೆ ಎಂಕ ಪಡೋದು ಕಾಪೊಡ್ಚಿ ಇದೆ ಯಾನ್ ಬನ್ನಗ ಲೇಟ್ ಆಪುಂಡು ಇಲ್ಲದಂಚ ಜಾಗ್ರತೆ ದಾನೆ ಕೇಂದ ಅಂಚಾದಿಲ ಹಲೋ ಮಾಸ್ಟರ್ ಪಿದಾಡೆ ನಾನು ಒಂಚ ಕಾಲ್ ಗಂಟೆ ಬತ್ತಿತ್ತು ಅಂದೆ ಮಾಸ್ಟರ್ನ ಫೋನ್ ಪೊರ್ತಾಂಡಿಗೆ ಒಂಚಾದಿಲ ಬನ್ನಿನ್ಯಾ ಪೊರ್ತಾಂಡಿ ಮಾಸ್ಟರ್ಗೆ ಬೆಚ್ಚೊಂಡು ಪರ್ನಗ ಜಾಗ್ರತೆ ಸರಿ ಅನ್ ಬಿದ್ದಡುವೆ ಇಸ್ತ್ರಿ ಮಾಡಿ ಆ ಶರ್ಟಿಗೆ ಇಸ್ತ್ರಿ ಮಾಡಂದು ಶರ್ಟ್ ಮುಳ್ಪದೀತ ಯಾನ್ ಪಿದಾಡುವೆ ಗಡಿ ಗಡಿ ಫೋನ್ ಮಂತೊಂದುಲ್ಲೆ ಕೂಡ ನಾಟಕ ಶುರು ಮಾಡ್ತಾನ ಅಂಚತ್ತಿ ಅವು ಇನಿ ಟೀಮ್ದ ಒಂಚ ಪೊಣ್ಣು ನಿಕ್ಕಿ ಏತ್ ಸತ್ತಿ ಪಂಪಿನಿಯ ನಾಟಕ ಬುಟ್ಲ ಅಂದ್ರೆ ಏತ್ ಸತ್ತಿ ಪಂಪಿನಿಯ ಅತ್ತಾಪಜ ನಿಕ್ಕಿ ಅಂಚತ್ತಿ ಪಾಪ ಪೊಣ್ಣಗ ತಾಯಿಗೆ ಬರ್ರ ಒಂದಿಜ್ಜಿಗೆ ಅಂಚ ಅಲ್ಲ ಬದಲಿಗೆ ಇನಿ ಒಂಜಿ ದಿನ ಯಾನ್ ಪೋಪೆ ಎಂಕಲ್ನ ಟೀಮ್ದ ಮರ್ಯಾದೆ ಪ್ರಶ್ನೆ ನಿಕ್ಕು ನಿನ್ನ ಟೀಮ್ದ ಮರ್ಯಾದೆ ಪ್ರಶ್ನೆ ನಿನ್ನ ಕಂಡನ್ನ ಮುಲು ಮರ್ಯಾದೆ ಪ್ರಶ್ನೆ ಅಂದ್ರೆ ಒಂಜಿ ಸಲ ಎನ್ನೆ ರಾಪು ಜತ ಇನಿ ಆಲಿಜ್ಜಲಿಂದ ಈ ಎಲ್ಲ ಕುಡರ್ ಜುಪ್ಪು ಜಲಿಯ ನಿನ್ನ ಮುಂದೆ ಆಪುಂಡು ಡೈಲಿ ನಾಟಕನೇ ಎಂಟು ಕುಲ್ಲ ರಾಪುಜ ಯಾನ್ ನಿನ್ನ ಬುಡ್ದು ಮುಲು ಇಲ್ಲಾಡ ಕುಲ್ದ ಬೇಲೆ ಬುಡ್ದು ಬ್ಯಾಗ್ ಅವಳು ಕೇಂದು ಬೊಡಿದು ಪೋತು ನೆಂಕು ಆನೊಟ್ಟಿಗೆ ಪಾಯಲ್ ಇಮೆನೊಟ್ಟಿಗೆ ಪಾಯಲ್ ಬಂದು ಏರಗಿಂದು ಉತ್ತರ ಕೊಡ್ಪಿನಿ ಏರಗಿಂದು ಜವಾಬ್ ಕೊಡ್ಪಿನಿ ನಾನು ಅತ್ತಿ ಅಂದೆ ನೀವು ಒಂಚು ದಿನ ಇನ್ನೊಂದು ಕಡೆ ಬಿಡ್ಲಿ ಅಂದೆ ಎನ್ನ ಟೀಮದ ಮರ್ಯಾದೆ ಅತ್ತೆ ಎಲ್ಲ ಮರ್ಯಾದೆ ಪೋಂಡ ಎನ್ನ ಟೀಮದ ಮಾಸ್ಟರ್ಗೆ ಮಂಡದಟ್ಟು ತಿರ್ಗುಲಕ್ಕೆ ಒಪ್ಪುಜಿಯೇ ತಮ್ಮಯ್ಯ ಅಂದೆ ಇನ್ನಿದ್ದಕ್ಕೆ ನನ್ನ ಪೇಮೆಂಟ್ನ ಯಾನು ಇರಗೆ ಕನತು ಕೊರ್ಪೆ ಏರಕ್ಕೆ ಬೋಡಿಯ ನಿನ್ನ ಪೇಮೆಂಟ್ ಈ ಬೋದು ಏರೊಟ್ಟಿಗೆ ಬಡಿದೆ ಅದು ಆಕ್ಟಿಂಗ್ ಮಲ್ಪುನು ಮೂಲ ಎಂಕ ಪೇಮೆಂಟ್ ಕಂತು ಕೊಡ್ಪಿನ ಅಗತ್ಯ ನಿತ್ಯ ಪೇಮೆಂಟ್ಗೆ ದಾರಿ ಇದ್ರದ ತಾಯಿಗಿಂಚ ಪುರ ಪಾತಿರ್ವಾರು ಏರನ್ನೊಟ್ಟಿಗೆ ಪೋಪ ಅಂಚೆಂಚ ಪುರೆ ಈರು
ಪಂಡ್ರೆ ಬಲ್ಲತೆ ಈರೆಂಕ್ ಅಗ್ನಿ ಸಾಕ್ಷಿಯಾದ ಕರಿಮಣಿ ಕಟ್ಟಿನ ಕಂಡನಿಯತೆ ಓ ಎಂಚ ಬಂಗಾರು ಯಾನ್ನಿಕ್ ಅಗ್ನಿ ಸಾಕ್ಷಿಯಾದ ಕರಿಮಣಿ ಕಟ್ಟಿನ ಕಂಡನಿ ವಾ ನಾಟಕದ ಡೈಲಾಗ್ ಒಂದು ವಾ ನಾಟಕದ ಡೈಲಾಗ್ ಕಂಡದ ನಾಟಕ ಮತ್ತೆ ಪತ್ತೊಂದು ಕಂಡದ ನಾಟಕ ಅಂತ ಇನ್ಸಲ್ಟ್ ಮನ್ಪುಡ್ಸಿ ಇನಿ ಅವೇತೇತು ಮಲ್ಲ ಮಲ್ಲ ತಂಡೋಲಾತಿನಿ ಕಂಡದ ನಾಟಕ ಅರ್ತೆ ಇನಿ ಅವೇತೇತು ಮಲ್ಲ ಕಲಾವಿದರು ಪಿಕ್ಚರ್ಡ್ ಪೂರ ಆಕ್ಟ್ ಮಾಡ್ತೊಂದುಲ್ಲೇರು ಅವು ಪೂರ ಸಾಧ್ಯ ಆತಿನಿ ಆನಿದ ಕಂಡದ ನಾಟಕ ಅರ್ತೆ ಕಂಡದ ನಾಟಕ ಬಂದು ಸಸಾರಂ ಅಂತ ಪಾತಿರೊಚ್ಚಿ ಏನನ್ ಪೋಯರ ಬುಡ್ಲೆ ತಮ್ಮಯ್ಯ ಆನ್ ಪಾತೆರ್ ಪೋಯಟ್ಟಿಗೆ ಇಮೋಷನಲ್ ಪುಲಿಪರ ಸುರುವೆ ಏರ್ ಬಿಡ್ರಿ ಯಾರು ಪೆರಿ ನೀ ಆಯನೇನಾ ಅತ್ತ ಬೇತ ಇರ್ಲೇನಾ ನಿಕ್ಕಲ ನಾಟಕದಕ್ಕಲ ಹಣೆ ಬರನೇ ಇತ್ತು ಸುರುಕು ಬಿಡ್ರಿ ಆರ್ಪಿನಿ ಬೊಕ್ಕ ಫೋನ್ ನಂಬರ್ ತನ್ನು ಬೊಕ್ಕ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ವಾಟ್ಸಪ್ ಉನ್ನೇತ ದರಿದ್ರದ ಮತ ಇರ ಗಾತಿಲ್ಲ ಎನ್ನ ಬಿಟ್ಟು ಡೌಟ್ ಇತ್ತುಂಡ ಇನ್ನು ನಾಟಕ ಹಾಯ್ಬೇಕು ಇರ ಏನ ಲೆತ್ತೊಂದು ಪೋಯರ ಬರ ಏರ್ ಬರ್ಪೇರಿಯ ನಿನ್ನ ನಾಟಕ ಇತ್ತು ಯಾರೆ ನಾಟಕಕ್ಕೆ ನಾಟಕ ಪದ್ರಾಡು ಗಂಟೆ ತುಲೈ ಇಲ್ಲ ತುಲೈ ಉಪ್ಪಡು ಈಜಿ ನನ್ನ ಮುಟ್ಟಿಗಲ್ಲ ಮಿದ್ದಾರೆ ಬುಡಾಯ ಜಾಲ್ಟ ಜಪ್ಪಡವು ಜಾಗ್ರತೆ ಮರ್ಲೇ ಇರಕ್ಕೆ ಪ್ರೇಮಣಲ್ಲ ಇಟವಲ್ಲಿ ಈ ಆಕ್ಟರ್ ಮರಿ ಮೇಕಪ್ ಅಂಪೇರೆ ಬೋಲೆ ಮಂಡೆ ಸಮಯಕ್ಕೆ ಮಾಸ್ಟರ್ ತೂಂಡು ನಾನು ಎಂಕ ನೆರ್ಪೇರೆ ಗೊತ್ತಾನ ಈ ಓಡೆ ಹೋತೀನಿ ದುಮ್ಮೆ ಯಾನ್ ಪಿದೆ ಪೋಣದಂದಾನ ಕುರ್ಚೆರೆ ಹೋತೀನಿ ನಿಂಗೆರೆ ಹೋತೀನಿ ಮನ್ಪೇರೆ ಯಾರು ಪರ್ಪನ ಬುಡ್ತಿನ ಹೋಣದಲ್ಲ ಏರಲ್ಲ ನಮ್ಮ ಜೇರು ಈರ್ದಾಗಿ ಬೈಂಡಿಂಗ್ ಮೇಲೆ ಕಟ್ಟರೆ ಈರ್ದ್ಯಾ ಗೊತ್ತು ನನ್ನ ಇದೆ ಎಂಕಲ್ನ ಬೇಲೆ ಎಂಕ್ಲೇನ್ ಮನ್ಪೇರೆ ಬುಡ್ಲಿ ಬೇಕಾದ್ರೆ ಮಾಸ್ಟರ್ ತೂಂಡು ಹೆಂಗೆ ನೆರ್ಪೇರೆ ಐಕ್ ಮಣ್ಯ ದೇ ಪ್ರೇಮ ಏನೋ ಹೊಡೆದಿ ಕಾಲ್ ಮಂತಿತ್ತಲ್ಲ ಎನ್ನ ಬಾಲೆಗೆ ಎಲ್ಲಿದ್ದಿಂಚಲ ಒಂಜಿ ಆಟದ ಸಮಸ್ಯೆ ಉಂಡಲ್ಲಿ ಅಲ್ಲಿ ಆಸ್ಪತ್ರೆ ಇಡೋಲ್ಲ ಒಂಚೂರು ಸೀರಿಯಸ್ ಉಂಡು ಎನ್ನ ಬೊಡೆದಿ ಕಾಲ್ ಸೆಟ್ಟಿಂಗ್ ಮಾಡ್ದಾತನದ ಬೊಡೆದಿ ಕಾಲ್ ಮಂತಲ್ಲ ಏನು ರಪ್ಪ ಆಸ್ಪತ್ರೆ ಹೋದ್ ಬರೋಡ್ ರಪ್ಪ ಅಂಚತ್ ಮಾಸ್ಟರ್ ಗೊತ್ತಾನ ಮಾಸ್ಟರ್ ಗೊತ್ತಾನ ನಮಗೆ ಪೇಮೆಂಟ್ ಬರ ಯೋಗಾರ ಸಟ್ಟಿಂಗ್ ಪೂರ ಸರಿ ಅಲ್ಲತ ಗಟ್ಟಿ ಮಂತ ದತ್ತ ಮಾರ ಆನ್ ಮಾಸ್ಟರ್ ದಾದಾ ಸೆಟ್ಟಿಂಗ್ ಪೂರ ಪಾಡ್ದಾತ ಮಾಸ್ಟರ್ ಆಯ್ಕೆ ಎನ್ನ ಬಾಲೆ ಆಸ್ಪತ್ರೆ ಇಡಲ್ಲ ಎನ್ನ ಬೊಡೆದಿ ಕಾಲ್ ಮಂತಲ್ಲ ಅಂಚ ತೂತ್ ಬತ್ತದ ಪಕ್ಕ ಬರ್ತೇನೆ ಬಾಲೆ ಆಸ್ಪತ್ರೆ ಹೋಗಲ್ಲ ಮೂಲ ಸಟ್ಟಿಂಗ್ ಗಿರ್ತಿದ ಟೌನ್ ಹಾಳು ಪಾಡೋಡತ್ತೆಲ್ಲ ಮಧ್ಯಾಹ್ನ ಅವೇರಿನ ಅಮ್ಮೆ ಬತ್ತು ಪಾಡುವೇನವ ಮರ್ರೆಲಕ ಬಾತೇರಿ ಎಣ್ಣ ಟೆನ್ಷನ್ ಮುಳ್ಳು ಯಾನು ಅಂಚತ್ತು ಮಾಸ್ಟ್ರೆ ಬರ್ಪೆ ಬೊಡೆದಿನ ಕಾಲ್ ಬತ್ತನ ಐಕೆ ಅನ್ ಹೋಗ್ನಿ ಆಸ್ಪತ್ರೆ ಹೋದ್ರಪ್ಪ ಬರ್ಪೆ ಪಾರ್ದು ಬೋ ಓಡಿ ಬಬ್ಬು ತುಂಬ ಸಟ್ಟಿಂಗ್ ಟೌನ್ ಹಾಲ್ ಪಾರ್ದು ಬೋ ಏರ ಕುಲ್ಯ ನಡು ಮಾಸ್ಟ್ರೆ ಕಿಸೆಡ್ದಲ್ಲಿ ಐಕೆ ಆಸ್ಪತ್ರೆ ಹೋಗ್ತೀನಿ 10,000 ಇದೆ ತೀರ ಕೊಡ್ತಾರೆ ಯಾನ ಈದಾನ ಎನ್ನ ಕುಟುಂಬದ ಏನ ಅಲ್ಲ 10,000 20,000 ಅಂದು ಇಂದ ಕುರ್ಚರಗೆನ್ಯ ಈಗ ನಾಚಿಕ ಉಡುಮೆ ಆ ಬಾಲದ ಪುದಾರ ಪಂಡದು ಈಗ ಕುರ್ಚರ ಕಾಸಿಗೆ ನೋತಮೆ ನಮ್ಮ ನಿಕ್ಕು ಪನ್ಪುಣಿ ಆಯ್ ಹೋಟೆಲ್ ಪೋಯನಾಟ ಜಾಗ್ರತೆ ಆಯ್ ಮುತ್ತ ಸಟ್ಟಿಂಗ್ ಇರ್ತದೆ ಟೌನ್ ಪಾರ್ದೆ ಬೋಡು ಮಾರಿ ಈ ಬಾಲದ ಪುದಾರ ಬಂದು ಪೂರ ಕುರ್ಚರ ಕಾಸಿಗೆ ನೋತ ಮಾರ ಇಂಚಿಲೇನು ಪೂರ ದೀಪೇರತ್ತ ಇವರ ಕುಲ್ಲು ಮಾರ ಕುರ್ಚರಗೆನ್ಯೆ ನಾತ ಬತ್ತೀನಿ ಎನ್ನ ಬಾಲೆ ಗೂಗಲ್ ಪೇ ಮನ್ಬರ ರಪ್ಪ ಬರ್ಪೆ ಒಂಜಿ ತಂಡಗೋಸ್ಕರ ಏತ್ತು ಬಂಗ ಬತ್ತೇರಿ ಹಣೆ ತಾರ್ನ ಬಂಗೋಗು ಏರ್ಲೆಜ್ಜಿ ಕಲಾಮಾಲೆ ನನ್ನ ಒಂತೆ ಪೊರ್ತುಡು ನಿಕ್ಲ ನಿರೀಕ್ಷೆದ ಬಾಲೆ ಬದುಕೆಲ್ ನಾಟಕ ಶುರುವಾಪುಂಡು ಅವ್ಯರ್ದು ದುಂಬು
ಕಲಾಸವಿಡ ವೇತೋ ವರ್ಷ ಸಾಧನೆ ಮಲ್ತಿನಂಚಿನ ಶ್ರೀಮತಿ ನೀತು ಮೇರೆಗೆ ಸನ್ಮಾನ ಐದು ಬಕ್ಕ ನಿಕ್ಲ ನಿರೀಕ್ಷೆದ ನಾಟಕ ಬಾಲೆ ಬದುಕಿಯಲ್ಲ ಚಾರ್ ಬರ ಕಳ್ಳ ಚಾರ್ ಅಣ್ಣ ಬಲೆ ವರ್ಷ ಈ ಕಲಾಸೇವೆ ಮಂದಿದ್ದಾರೆ ಇರ್ನ ಕಲಾಸೇವೆದ ಬಗ್ಗೆ ಇವತ್ತು ಶುಭಾಶಯದ ಪಾತ್ರ ಮಾಡೋದಕ್ಕೆ ಏನಂದಿಲ್ಲ ಮಾತರಿಗ್ಲ ನಮಸ್ಕಾರ ಎಂಕಿನಿ ಮುಲ್ಪ ಸನ್ಮಾನ ಮಂತಿನ ಮಾತ ಸಂಘಟಕ ಮಿತ್ರರೆಗ್ಲ ಎನ್ನ ಉಡಲದಿಂಚಿನ ಸೊಲ್ಮೆಲು ಯಾನಿನಿ ಈ ವೇದಿಕೆದ ಮಿತ್ತು ಉಂತೊಡಾಂಡ ನೆಕ್ ಸ್ಫೂರ್ತಿ ಪೊಪ್ಪ ಅಮ್ಮ ಅತ್ತಂಡ ಎನ್ನ ಗುರುಕುಲ ಆವಡತ್ತು ಅಕಲೆಂಕ ಮಸ್ತ್ ಕಲ್ಪದೇರು ಎನ್ನ ಮಸ್ತ್ ತಿದ್ದದೇರು ಮಸ್ತ್ ಬುದ್ಧಿ ಪಂತೇರು ಅಕಲ್ನ ಆಶೀರ್ವಾದ ಎನ್ನ ಮಿತ್ತು ಏ ಪಗ್ಲ ಒಪ್ಪುಂಡು ಆಂಡ ಎಂಕ ನಿಜವಾಯಿನ ಸ್ಫೂರ್ತಿ ಪಂಡ ಎಂಕಲ್ನ ಸೌಂಡ್ ದಕ್ಕಲು ಲೈಟ್ಸ್ ದಕ್ಕಲು ಅಂಚನೆ ಎಂಕ್ಲೆ ಗೀತು ಪೊರ್ಲದ ಸೆಟ್ಟಿಂಗ್ ಪಾಡುವರತೆ ಮೊಗ್ಗುಲು ಎಂಕುಲು ವೇದಿಕೆದ ಮಿತ್ತು ಬತ್ತದು ಒಂಜಿ 3 ಗಂಟೆ ಭಾರಿ ಪೊರ್ಲು ನಾಟಕ ಮಂತು ಪೋಪ ಆಂಡ ಅಕುಲು ಒಂಜಿ ಮಧ್ಯಾಹ್ನ 16 ಗಂಟೆಗೆ ಇಲ್ಲರ್ದು ಪಿದಾಡುವೇರು ಪಿದಾಡ್ದು ಬತ್ತದು ಅಕಲ್ನ ಬಂಗ ಉಪ್ಪಡು ಬೇಜಾರು ಉಪ್ಪಡು ದಾದ ಇತ್ತಡಲ್ಲ ಅವೇನು ಪೂರ ಬರಿಕದಿದ್ದು ಮಧ್ಯಾಹ್ನ ಅರ್ದು ಬಯ್ಯ ಮುಟ್ಟ ನಾಟಕ ಪೂರ ಮುಗಿದು ಸೆಟ್ಟಿಂಗ್ ಪೂರ ಗಿತ್ತದು ಇಲ್ಲಡೆ ಪೋಪು ನಡೆ ಮುಟ್ಟಲ್ಲ ಪಾಪ ಬೆಗರ ಸಿಂಟದ ಪೆನ್ಪೇರು ಅಕಲ ಬಂಗನ ಏರ್ಲ ಕೇನುಜೇರು ನಿಖಿಲು ಉಂಡರ ತಿಂದರ ಚಾಪರ್ಯರ ಅತ ನಿಖಿಲೆಗ್ ನೀರ್ದಾಲ ಬೋಡ ಬಂದು ಕೇನ್ನಕಲು ಏರ್ಲ ಉಪ್ಪುಜರು ಕೆಲವೊಂಜೊಂಜಿ ಕಡೆಟ್ ಅಂಗಡಿ ಉಪ್ಪುಜಿ ಹೋಟೆಲ್ ಉಪ್ಪುಜಿ ದಾಲ ಉಪ್ಪುಜಿ ಪಾಪ ಅಕಲೆಗ್ ಒನಸಗಾವಡು ದಾಲ ಬಡವು ದಾದಿ ಕಂಡ ತಿನ್ನೋಡು ಪಂಡಲ ದಾಲ ವ್ಯವಸ್ಥೆ ಉಪ್ಪುಜಿ ಆಂಡಲ ಅವೇನು ಪೂರ ಬಾರಿಕದಿ ಇದು ನಮ್ಮ ತಂಡದ ನಾಟಕ ರೈಸೋಡು ಪಂಡದು ಮಸ್ತ್ ಪುಣೆ ಪೇರು ಯಾನ್ ಮಾತಾಡಲ್ಲ ಒಂಚೇಕೇನುನಿ ಎಂಕುಲು ಬೇಗ ಲೇಟ್ ಆದ ಬತ್ತದು ಬೇಗ ಪೋಪ ಅಂಡ್ ಅಕುಲು ಬೇಗ ಬತ್ತದು ಲೇಟ್ ಆದ ಪೋಪೇರು ಅಕ್ಲೆಗೆ ಒಂಜಿ ಕತ್ತಲಿಗೆ ಸಾದಿದ ನಡುಡು ದಾದಾಡಲ್ಲ ಹೆಚ್ಚು ಕಮ್ಮಿ ಆಂಡಲ ಕೇನರೆ ಏರ್ಲ ಒಪ್ಪುಜೆ ಐಕ್ ಮಾತಾಡಲ್ಲ ಎನ್ನೊಂಜಿ ಮನವಿ ಎಂಚ ಎಂಕ್ಲೆನು ವೇದಿಕೆದ ಮಿತ್ತಲೆತ್ತದು ಸನ್ಮಾನ ಮನ್ಪೊರ ಅಂಚೆನೆ ನನ್ನರ್ದು ಬೊಕ್ಕ ಎಂಕಲ್ನ ಟೆಕ್ನಿಷಿಯನ್ಸ್ ತಂತ್ರಜ್ಞಾನರ್ನ ಮಾತ ಸದಸ್ಯರೆಲ್ಲ ವೇದಿಕೆದ ಮಿತ್ತಲೆತ್ತದು ಅಕಲಿಗ್ಲ ಸನ್ಮಾನ ಮನ್ಪೋಡು ಎಂಕ್ಲೆಗ್ ಬಂಜಿ ಕೊರ್ಜಿಂಡಲ ಎಂಕುಲ್ ದಾಲಕ್ ಏನುಜ ಅತ್ತಂಡ ಎಂಕಲ್ನ ಅಭಿನಯಡಾವಡು ಅಕಲ್ನ ಬೇಲೆಡಾವಡು ಅಕಲ್ ದಾಲ ಕೊರತೆ ಮಲ್ಪುಜರು ನಿಖಿಲ್ ಕೊರ್ಪುನ ಚಪ್ಪಾಳೆ ನಿಖಿಲ್ ಪಾಡುನ ವಿಜಿಲ್ ಅವು ಎಂಕಲ್ನ ಬಡವನು ಪೂರ ಮರಪ ಉಂಡು ಎಂಕ್ಲೇನು ಮಾತೆರ್ಲ ಗುರ್ತಿಸವೇರು ಈರತೆ ಮುರಣಿ ಆಕ್ಟ್ ಮಲ್ತಿದ್ದೀನಿ ಈರತೆ ಮುರಣಿ ಅವು ಆಕ್ಟ್ ಮಲ್ತಿದ್ದೀನಿ ಒಂದು ಆಕ್ಟ್ ಮಲ್ತಿ ಅವು ಕ್ಯಾರೆಕ್ಟರ್ ಪೋರ್ಲಾತನು ಒಂದು ಕ್ಯಾರೆಕ್ಟರ್ ಪೋರ್ಲಾತನು ಬಂದು ಬಾಯಿ ನಿಲಿಕ್ಕೆ ಪುಗರ್ವಾರು ಆಂಡ ಎಂಕಲ್ನ ಟೆಕ್ನಿಷಿಯನ್ಸ್ನು ಏನಾಡ್ಲಕ್ಕೆ ಏಂದರ ಮುರಣಿ ಲೈಟಿಂಗ್ ಮಲ್ದಿನಿ ಈರತ ಮುರಣಿ ಸೌಂಡ್ಸ್ ಮಲ್ದಿನಿ ಈರತ ಮುರಣಿ ಸೆಟ್ಟಿಂಗ್ ಪಾಡ್ದಿನಿ ಈರತ ಬಾರಿ ಪೊರ್ಲಾತುಂಡು ಅಂಚ ಇನ್ನಿ ಮುಟ್ಟ ಏರ್ಲಕ್ಕೆ ಏಂದೆ ಉಪ್ಪಂದು ಐಕ್ ಮಾತ ಕಲಾಭಿಮಾನಿಲಡ ಅಂಚನೆ ಮಾತ ಸಂಘ ಸಂಸ್ಥೆದಕ್ಕೆಲ್ಡ ಎನ್ನೊಂಜಿ ರಿಕ್ವೆಸ್ಟ್ ನನ್ನರ್ದು ಬೊಕ್ಕ ಅಕಲಿಲ್ಲ ಈ ವೇದಿಕೆಡು ತೋಜಾಲೆ ಅಕಲಿಗ್ಲ ಅಕಲ್ ಮನ್ಪುನ ಬೇಲೆಗ್ ಒಂಜಿ ಪುರಸ್ಕಾರನ ಕೊರ್ಲೆ ದಯಪಂಡ ಒಂಜಿ ನಾಟಕ ಪೊರ್ಲಾಯರೆ ಎಂಕಲ್ನ ಕಲಾವಿದರ್ನ ಏತು ಪರಿಶ್ರಮ ಒಪ್ಪುಂಡ 5-10 ಪಾಲು ಜಾಸ್ತಿ ಎಂಕಲ್ನ ಪಿರೌಡು ಬೆನ್ಪುನಕಲ್ನ ಪರಿಶ್ರಮ ಒಪ್ಪುಂಡು ಅಂಚಾದು ಒಂದು ನಿಕಲ್ಡ ಮಾತೆರಡಲ ಎನ್ನೊಂಜಿ ಮಲ್ಲ ಮನವಿ ಎಂಕ್ ಅವಕಾಶ ಮಲ್ತು ಕೊರ್ನೆಕ್ ಕೂಡವರ ನಿಕ್ಲಿಗೆ ಸೊಲ್ಮೇಲೆ ಸಂದಾ ಒಂದು ಈರ್ನ ಪಾತೆರ ಸತ್ಯ
ಬರ್ಪಿನ ಸರಿ ಎಂಕ್ಲ ಸಂಘದ ವಾರ್ಷಿಕೋತ್ಸವಕ್ಕೂ ಈರು ಬಂದ್ಲಕನೆ ಖಂಡಿತ ಕಲಾವಿದರನ್ನ ಒಟ್ಟಿಗೆ ಆಯ್ತಾ ಪಿರೌಡು ಏರ್ಬರಬೇಕಾರ ಆಗ್ಲೇ ಖಂಡಿತ ಸನ್ಮಾನ ಅಂತ ಮಾಸ್ಟರ್ ಬೇಗ ನಾಟಕ ಶುರು ಬೇಗ ಸ್ಟಾರ್ಟ್ ಸರಿ ಮಾಸ್ಟರ್. ಹೋಗು ಮೇಕಪ್ ಹೋಗು. ಬಾಲೆ ಉಸರುಲ್ಲ ಬಾಲೆ ಉಸರು ಹಾಸ್ಪಿಟಲ್ ಬಾಯರ ಬಾಲೆಂಚು ಉಸರುಲ್ಲ ಬಾಲೆ ಉಸರು ದೇವ ಕಾರಣ ಬಾಲೆಗೆ ದಾದಲ್ಲ ಬಾಲೆ ಉಸರುಲ್ಲ ಈ ರೀತಿ ಬೇಕು ಮತ್ತೆ ಬಾಲೆಂಚು ಬಾಲೆ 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 ತೀರಿ ಅಲ್ಲಿ ಆಸ್ಪತ್ರೆ ಬಂದು ಬಾಡಿ ಬಿಡ್ತು ಹೊರನಾಗ ಮಸ್ತ್ ಕೊಡ್ತಾಕೊಂಡಿಗೆ ಪ್ರೊಸೀಜರ್ ಉಂಡಿಗೆ ಮಾಸ್ ಅಂತಾರದ ಸೆಟ್ಟಿಂಗ್ ಇಚ್ಚದು ಮನದನಿ ಎಲ್ಲ ಟೌನ್ ಹಾಲ್ ಶೋ ಉಂಡತ ಆಯ್ಕೆ ಮಾಡ್ರಂಡ ಐದು ಪಕ್ಕನ ಆಸ್ಪತ್ರೆ ಅನ್ಕೋಪೇನೆ ಬಡದಿರ ಬಂದು ಹತ್ತೀನಿ ಅದು ఒక నిక్కులు సెట్టింగ్ వీనికి ఇచ్చాందాండ ఆయనకి గీటు పుట్ట్యా అవి ఒక బొల్పుకు హాల్ తోచుండవు యానన్న సెట్టింగ్ నేను బాలేదలక చూస్తే ఎన్న బాలే ಬೇತತ್ತು ಸೆಟ್ಟಿಂಗ್ ಬೇತತ್ತು ಈ ಸೆಟ್ಟಿಂಗ್ నేను ಬಾಲೇದಲಕ ಏನು ಮೋಕೆ ಮಲ್ತೆ ಕಾಸು ಮಾಡ್ತೀರಿ ಮಾಸ್ಟರ್ ಈ ಸೆಟ್ಟಿಂಗ್ಗೋಸ್ಕರ ಕಾಸು ಮಾಡ್ತೀರಿ ನಮ್ಮ ನಾಟಕ ಬಾಲೆ ಬದುಕಿಯಲ್ಲತ್ತ ಎನ್ನ ಬಾಲೆ ಫೋನ್ ಮೂಲಲ್ಲ ಬಾಲೆ ಬದುಕ ನಾನು ಎಲ್ಲ ಹೋಗ್ತೇನೆ ಸ್ವಾರಿ ದೇವಕಾರ ಯಾನ್ ದಾದಾನ ನಾಟಕದ ಟೆನ್ಷನ್ ಇದಕ್ಕೆ ದಾದಾದ ಪಾತ್ಯರಿಯ ಸ್ವಾರಿಯ ಗ್ರೇಟ್ ಗ್ರೇಟ್ ಅಲ್ಲಿ ಒಂಜಿ ರಿಕ್ವೆಸ್ಟ್ ಏನಿಲ್ಲ ಭಾಳ ದಿವಸನೇ ನಿನ್ನ ತಂಗಡಿನ ಮೀನು ಪನೋರ್ಚಿ ಮಾರ ಅಬ್ಬಕ್ಕ ಆ ಟೆನ್ಷನ್ ಡಾಲ್ ಆ್ಯಕ್ಟಿಂಗ್ ಮಾಡ್ತಾಯಿಲ್ಲ ನಿಕ್ಕೆ ಕೈ ಮುಗಿದಿಗೆ ಅಲ್ವ ಅಣ್ಣ ಬಾಲಿಗೆ ದಾದಂಡ್ಯಾ almunnya almunni nane kini ya pala mami choler mami tumu illa pura koron tirtudane barpujeru mami nan thunda bari konda tapuniಗೆ bolda tancha ಈ ತಟ್ಟುವಾಗೆಲ್ಲ al dummada pura enna dittal munni oka illa pura chocolate pura kannapata avu pura vandalle en baale oka ini natakonnada alle gottu chore antale enda ಪಾಪ ಎಂಕ ನಾಟಕ ಲೆತ ಬೋಲೆ ಮಾಮಿನ ನಾಟಕ ಎಂಕ್ ತೂ ಓಡ್ ಬಂದನು ಆರು ಮಸ್ತ್ ಸಮಯ ಹಿಡಿದು ಬಕ್ಕ ಆಕ್ಟ್ ಮಲ್ಪುನದ್ದೇ ಅಲ್ಡ ಅಂತೆ ಯಾನ್ವ ಕಾಲೆಗೆ ಮಾನದು ಅಲ್ಲಿಗೆ ನಿದ್ರೆ ಇದ್ರೆ ಗತ್ತಿ ఒక పతి పాప ఒక ఒక కొంచెం ఉండాలి వాళ్ళకి ఇద్దరు నడుపుండు వాళ్ళు వెళ్ళేపున్నాక ఇలా బత్తత ఆ బన్నాక ఈ ఆనది మీ తమ్మారి మన పత ಆಕ್ಟಿಂಗ್ ಮನ್ಪ ಮಾತೆರ್ಲ ಪನ್ಪೇರಿಯ ನೀತಕ್ಕ ಇರ್ನ ಆಕ್ಟಿಂಗ್ ಅಂಚಾಪುಂಡು ಇರ್ನ ಆಕ್ಟಿಂಗ್ ಇಂಚಾಪುಂಡು ಬಂತು ನಿನ್ನೆ ತರುಡು ಯಾನ್ ತಾಲತ್ಯ ಸತ್ಯ ಬನ್ನಿ ಅಣ್ಣ ಎನ್ನ ಮುನ್ನಿಗೆ ದಾದಂಡಿಯ ನಮ್ಮ ಮುನ್ನಿ ಓಲಲಿಯ ಅವಳು ನಿನ್ನ ಬಾಲೆ ಸೈದಲು ಈ ಮುಲ್ ಸೆಟ್ಟಿಂಗ್ ಮಾಡ್ರೆ ಬೈದದ ತರ ಸರಿ ಉಂಡಯ
ನಿಕ್ ದಾದಪ್ಪ ನೋಡಿಯ ಈ ಗ್ರೇಟ್ ಅಣ್ಣ ಈ ಗ್ರೇಟ್ ಯಾ ಮಾಸ್ಟರ್ ಎಲ್ಲೇ ನಮಗೆ ಟೌನ್ ಹಾಲ್ ನಾಟಕ ಉಂಡತೆ ಎಲ್ಲೇ ಅವ್ ನಾಟಕ ಯಾನೆ ಮನ್ಪ ಯಾನು ಪಂಡ ಪಾಡ್ನ ಬಿಡ್ತು ಮಸ್ತ್ ವರ್ಷಲೆ ಆಂಡ ಯಾನು ಇನಿ ಮೋನೆಗೆ ಪಾಡುನ ಬಣ್ಣ ಯಾನು ಇನಿ ಮನ್ಪುನ ಈ ಕಲಾ ಸೇವೆ ಅವು ನನ್ನ ಏ ಪಗಲ ಉಂತುಜಿ ಇಂಚನೆ ನಿರಂತರವಾದ ನಡಕೊಂಡುಪ್ಪುಂಡು ಒಂದು ಯಾನ್ ಕೊರ್ಪುನ ಭಾಷೆ ನಮ್ಮ ಟಿವಿ ಅರ್ಪಣೆ ಮಲ್ವಂಚಿತ್ನ ಸಂತೋಷ್ ರೈಸ್ ಮಿಲ್ಸ್ ರವರ ಸಂತೋಷ್ ಡಬಲ್ ಸ್ಟಾರ್ ಕುಚ್ಚಲಕ್ಕಿ ಅವಲಕ್ಕಿ ಮೊಕುಲು ನಿಖಲ ದುಂಬತಿ ಕಿಡಿದಿಪ್ಪಿನ ಚಿತ್ರ ಒಂದು ನಾಟಕ ಬಲೆ ಬುಲಿ ಪಲೆ ಎಸಲು ನಾಲೆತ ಆಕೇರಿದ ಸುತ್ತದ ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದರೆ ಕ್ಯಾಟ್ಕ ಪಂಡ ಕೋಸ್ಟಲ್ ವುಡ್ ನಮ್ಮ ತುಳು ರಂಗಭೂಮಿ ತುಳು ಸಿನಿಮಾ ರಂಗದ ಕಲಾವಿದರು ಅಂಚನೆ ತಂತ್ರಜ್ಞರ ಕೂಟದ ಗುರುಕಾರ್ಲುಲ ಅಂದು ಕೆಲವೊಂಜಿ ಸಿನಿಮಾ ನಿರ್ಮಾಣ ಮಲ್ದಿನಾರ್ಲ ಅಂದು ಇತ್ತ ಹೊಸತ್ತೊಂಜಿ ಸಿನಿಮಾ ಮೀರಾಬರ್ನ ಚಿತ್ರನ ಸಿನಿಮಾ ನನ್ನ ಬೇಗಡೆ ಪಂಡ ಎಲಂಜಿ ಏಪ್ರಿಲ್ 11 ತಾರೀಕದಲ್ಲಿ ಬುಡುಗಡೆ ವರಂಡ ಆ ಸಿನಿಮಾದ ನಿರ್ಮಾಪಕರಾದಪ್ಪನ ಚಿತ್ತಿನ ಲಂಚುಲಾಲ್ KS ನಮ್ಮೊಟ್ಟುಗಲೇರು ಅರೆ ನಿಗಲ ಮಾತೇರ ಪರವಾದ ಮೋಕೆದ ಉಡಲ್ಡ್ ಈ ವೇದಿಕೆಗೆ ಇದುಕೊಂಡೊಂದಲ್ಲ ಅಂಚನೆ ನಮ್ಮ ತೀರ್ಪುಗಾರರೆಲ್ಲ ಅಂಚನೆ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ರಂಗದ ದಿಗ್ಗಜ 2 ಜನ ಕಲಾವಿದರು 2 ಕಂಬೋಲು ಪಂಡಲ ತಪ್ಪ ಒಂದು ಕಲಾ ಸಂಗಮದ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಅಂಚನೆ ಚಾಪರ್ಕ ಕೂಟದ ತೆಲಿಕೆದ ಬೊಳ್ಳಿ ಲಯನ್ ದೇವದಾಸ್ ಕಾಪಿ ಕಾಡ್ರೆ ಮತ್ತು ಸೇರೋಣ ಅಂಚನೆ ನಮ್ಮೊಟ್ಟಿಗೂ ಆ ಮೀರಾಪನ್ನ ಚಿತ್ತಿನ ಸಿನಿಮಾದ ಅವರಿಗೆ ಕಲಾವಿದರಲಾದ ಚಿತ್ತಿನ ಲತೀಶ್ ಪೂಜಾರ್ಲು ಆರ್ಲ ವೇದಿಕೆ ಬರೋಣ ಕೆಲವೊಂದಲ್ಲ ನಮ್ಮ ನೆಲತ ಸಂಪ್ರದಾಯ ಇಲ್ಲ ಬಾಕಿ ನಿಮಗೆ ಬತ್ತಿನ ಚಿತ್ತಿನ ಬಿನ್ನೇರು ಅತ್ತಿಂದಾನ ಲೇಸಿಗೆ ಬತ್ತಿನ ಚಿತ್ತಿನ ಬಿನ್ನೇರ್ನಕಲೆ ಮಾನದಿಗೆ ಮಲ್ತದಿ ಎದುಕನ್ನ ಕ್ರಮ ಅವನ ಮಾನದಿಗೆ ಮಲ್ಪರೆ ನಮ್ಮ ಟಿವಿದ ಪ್ರವೀಣ್ ಪುಣಚ ಅಂಚನೆ ರಿಯಾಜ್ ಮಗಲೇ ನನ್ನ ಕೆಲವೊಂದಲ್ಲೇ ಲಂಚುಲಾಲ್ KS ಮೇರ್ನ ಬಗೆಟ್ ಪನೋಡಾಯನ ಸಂಗತಿ ಉಂಟು ಮರಣಿ ನಮ್ಮ ಕ್ಯಾಟ್ಕ ಪಂಡ ಕೋಸ್ಟಲ್ ವುಡ್ ಕಲಾವಿದರ ಹೆಚ್ಚಿನ ತಂತ್ರಜ್ಞರ ಕೂಟದ ಗುರ್ಕಾರೆ ಆದ ಪದಗ್ರಹಣ ಮಲ್ಪನ ಚಿತ್ತಿನ ಪೊರ್ತುನಿಂಜಿ ಪಾತೆರ ಬಂಡಿರಿ ನಮ್ಮ ತುಳು ಸಿನಿಮಾ ಲೋಕನು ಬೇತೆನ ಎತ್ತರಗು ಮುಟ್ಟಾವೆ ದಾದ ಮಲ್ಪು ಹೆಂಚಿನ ಕತೆ ನಾನು ಬಾಯಿಡ್ ಬನ್ಪುಜಿ ನಾನು ಮರಣಲಂಜಿ ಕಡಿಟ್ಟು ಬಂಡೆ ಏಪಲ ಪಾತೆರ್ನೇ ಸಾಧನೆ ಅವರ ಬಲಿಗೆ ಸಾಧನೆಯಲ್ಲಿ ಪಾತೆರ ಸುರುಮಲ್ಪುಡಿಗೆ ಖಂಡಿತವಾದ ನಾನು ಕೇವೇ ದಿನೊಟ್ಟು ಅರ್ನ ಸಾಧನೆಯಲ್ಲೂ ಪಾತೆರ ಸುರುಮಲ್ಪುಂಡು ಹಂಚಿತನ ವಿಶ್ವಾಸ ದೊಟ್ಟಗು ಅರನ್ನ ಅಂಚಿನ ವೇದಿಕೆ ಕಡುಪುನ ಹಂಚಿತ 4 ಜನ ಮೊಟ್ಟಿಡು ವೇದಿಕೆ ಶಾಲೆ ತೀರ್ಪುಗಾರರು ಗಾಕ್ಯರಿಗೆ ನಮ್ಮ ಮಾನದಿಗೆ ಮಲ್ಪರೆಲ್ಲ ಅದರ ಕಾಕದ ಪ್ರತಿಯೊಂದು ಗೊತ್ತ ಮತ್ತೆ ಸುರುಟು ನಮ್ಮ ನಿರ್ಮಾಪಕರೆಲ್ಲ ಆದರೂ ಕೂಡ ಚಿತ್ತಿನ ಲಂಚುಲಾಲ್ ಮೇರೆಡ್ದು 2 ಪಾತ್ರ ನಮಸ್ತೆ ಮಾತಾಡಿಲ್ಲ ಏನು ಯಾಪಲ ಮನ್ಪೆ ಮಲವಲ್ಲ ದಿಗ್ಗಜರು ಉಳ್ಳೇರು ಅಂತೂ ಒಂಜಿ ಪ್ರೋಗ್ರಾಮ್ ಬೈದೆ ಬಲೆ ಬುಲಿಪಾಲೆ ಬಲೆ ತೆಲಿಪಾಲೆ ತೂತೆ ಅವೆಲ್ಲಕ ಬಲೆ ಬುಲಿಪಾಲೆ ಸೊ ಆಯ್ತು ಪಕ್ಕ ಯಾನು ಆತು ಪಂಡ ಗೊತ್ತಿತ್ತಂಡ ಪಾತರೋಡು ಅಂತೂ ಆಸ್ವಾದನ ಮನ್ಪೆ ನಾಟಕ ಎಂಚುಂಡು ಪೊರತೂಪೆ ಒಂಜಿ ಮೂವೀಸ್ ಪುಂಡ ನಡುಟು ಜಸ್ಟ್ ಒಂಜಿ ಡೈಲಾಗ್ ಆಂಡು ನಾಲ್ಕಲಿಗೆ ಬ್ರೇಕ್ ದಪ್ಪಲಿ ನಾಟಕ ಅಂಚತ್ತು ಒಂಜಿ ಗಂಟೆ ಎಂಜಿನ 2 ಗಂಟೆ ಅವರ ಸ್ಟೇಜ್ಗೆ ಬತ್ತಂದಾಂಡ ನಡುಚು ರೀಟೇಕ್ ಉಪ್ಪು ಜಲ್ಪ ಸೊ ಏತು ಬಂಗಡಕ್ಲ ಮಂತೊಂದುಲೆರನ್ನು ಆಸ್ವಾದನ ಮನ್ಪೆ ಸೊ ಅಂತೂ ಇನ್ನಿ ಫೈನಲ್ ಆ ಒಂದುಂಡು ಆಲ್ ದ ಬೆಸ್ಟ್ ಓವಾಂಡೊಂಜಿ ತಂಡೆ ವಿನ್ ಆಪುಂಡು ಸೊ ಆಲ್ ದ ಬೆಸ್ಟ್ ಪನ್ನೊಂದಿಲ್ಲ ಅವೆಲ್ಲಕ್ಕೆ ಎಕ್ಕಡೆ ಬಂಡೆ ಮೀರಾ ಪಂಡಿನೊಂಜಿ ಚಿತ್ರ ಎಲ್ಲೊಂಜಿ ಏಪ್ರಿಲ್ 11ಗೆ ರಿಲೀಸ್ ಆವೊಂದುಂಡು ಈಗ ಮಾತೆರ್ನ ಸಪೋರ್ಟ್ ಬೋರ್ಡ್ ಬಂದು ಪನ್ನೊಂದುಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ನಾನು ಕೊಡಲಾತ ಸಿನಿಮಾಲು ಬಹುಶಃ ಬೆರಿಕೊಂಜಿ ಮುಜಿನಾಲ್ ಸಿನಿಮಾನು ಒಂಜೇ ಪೊರ್ತುಡು ಕನ್ಪಿನ ಚಿತ್ರ ಮಲ್ಲ ಧೈರ್ಯ ಮಲ್ತಿದಿನಾರೆ ಲಂಚುಲಾಲ್ KS ನೆತ್ತೆರ್ಕೆರೆ ಆ ಒಂಜಿ ಊರ್ದಾರೆ ನಮ್ಮ ಕ್ಯಾಮರಾ ಕೊಟ್ಟೋಡ್ಲಲ್ಲೇರಿ ನೆತ್ತೆರ್ಕೆರೆ ಸಿನಿಮಾಲ ಬಹುಶಃ ಬರೋದುಂಡು ಆಯ್ತ ಬಕೆಟ್ ಒಂಜಿ 2 ಪಾತ್ರ ಬಂದ್ಬಿಡು ಅವಲ ಆಯ್ನತ್ತು ಬೇಗ ಮೋಸ್ಟ್ಲಿ ನಮ್ಮ ಮೀಟ್ ಅವಲ ಪ್ಲಾನ್ ಆವೊಂದುಂಡು ಆಲ್ಮೋಸ್ಟ್ ಅವಲ ಕಂಪ್ಲೀಟ್ ಆತುಂಡು ಮೋಸ್ಟ್ಲಿ ಒಂಜಿ 5 ಲ್ಯಾಂಗ್ವೇಜ್ಡು ಬರೋದುಂಡು ನೆತ್ತೆರೆಕೆರೆ ಪಂಡಿನ ಮೂವಿ ದೆನ್ ಅವ ಇಬ್ಬಕ ಕಟ್ಟೆಮಾರ್ ಪಂಡಿನ ಒಂಜಿ ಮೂವಿ ಆಲ್ಮೋಸ್ಟ್ 2nd ಶೆಡ್ಯೂಲ್ ನಡ್ತೊಂದುಂಡು ಪ್ರೊಡಕ್ಷನ್ ನಂಬರ್ 4 ಅನೌನ್ಸ್ ಆವಡ ಆತೆ ಅವು ಇಂಚಿನದಾದ ಅವು ಯಾನದು ಪಂಡ ಅವು ಆತುಂದ ಅವುಜಿ ಸೊ ಐಕಿಂದ ಟೈಮ್ ಬರ್ಪುಂಡು ಐಕಿಂದ ಆಯ್ನತ್ತು ಬೇಗ ಅವು ಮೋಸ್ಟ್ಲಿ ಏಪ್ರಿಲ್ 1st ವೀಕ್ಡ್ ಶೂಟ್ ಒಂದು ಪ್ಲಾನ್ ಆತುಂಡು ಥ್ಯಾಂಕ್ ಯು ಅಣ್ಣ ಕ್ಯಾಡ್ಕದ ಹೊಸ ನಿರ್ದೇಶಕರನ ಬಗ್ಗೆ ಕಂಠದಿನ ಕನ್ನತ ಬಗ್ಗೆ ಈರ್ನ ಅಭಿಪ್ರಾಯ ನಮಸ್ಕಾರ ಮಾತಾಡಲ್ಲ ಲಂಚುಲಾಲ್ ಪಂಡ ಒಂಜಿ ತುಳು
ಎಂಕಲ್ನ ಚಿತ್ರಗೂ ರಂಗವು ತಿಕ್ಕಿದಿನ ರಂಗಭೂಮಿಗೆ ತಿಕ್ಕಿದಿನ ಒಂಜಿ ಭರವಸೆಯಿಂದ ಅವು ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಅನ್ಪೇನು ಯಾಪಲ ಪಾದರ್ಶದಂಚಿನ ವ್ಯಕ್ತಿತ್ವ ಯಾನು ತೂಯಿನ ಮಟ್ಟಿಗೆ ಸೈಲೆಂಟ್ ಅದು ಒಂಜಿ ಇತ್ತಿನ ವ್ಯಕ್ತಿ ವರನೇ ಒಂಜಿ ಮಲ್ಲ ಮಟ್ಟೋಡು ಮಾತೆರೆಗಳ ತೋಜು ಲೆಕ್ಕ ಮಲ್ತದು ವಿವಿಧ ದೃಷ್ಟಿಕೋನ ಮುರಣಿ ಆರು ಅಧ್ಯಕ್ಷ ಆಯ್ಬಕ್ಕ ಆ ಚಿತ್ರರಂಗದ ದೃಷ್ಟಿಕೋನನೇ ಬೇತೆ ಅದನ್ನ ಯಾನು 10 ಥಿಯೇಟ್ರ್ ವರಾನೆ ಮಲ್ಪೆ ಬಂಡೇರು ಆಪುಂಡು ಆ ಪೂಜಿ ಅವು ಬಕ್ಕದ ವಿಷಯ ನಂಗೆ ಪ್ರಾಬ್ಲಮ್ ಥಿಯೇಟರ್ದ 10 ಥಿಯೇಟರ್ ಎನ್ನಲೆ ಕೊಡು ಯಾನು ಮಲ್ಪೆ ಓಲು ಜಾಗೆ ಉಂಡು ಪಲ್ಲೆ ಅನ್ಪೇರು ಅಂಚಿನ ಮತ್ತೊಂಜಿ ಧೈರ್ಯದ ಒಂಜಿ ವ್ಯಕ್ತಿ ನಂಗೆ ತಿಕ್ಕಿದಿರು ಲಾಂಚುಲಾಲ್ ಬೊಕ್ಕ ಚಿತ್ರ ನಿರ್ಮಾಣ 4 ಚಿತ್ರವನ್ನು ವರಾಣೆ ನಿರ್ಮಾಣ ಇನಿಮುಟ್ಟ ತುಳು ಚಿತ್ರರಂಗೋಡು ಏರ್ಲ ಮಲ್ದಿಜೇರು ಒಂಜಿ ಸಿನಿಮಾ ಮಲ್ತಿನಕ್ಲು ಕೂಡ ಒಂಜಿ ಸಿನಿಮಾ ಕೈ ಪಾಡ್ಜೇರು ಟಾಕೀಸ್ ದಂಚಿ ಮೋನೆ ಪಾಡ್ದಲ್ಲ ಜೆಪ್ಪುಜೇರು ಕೆಲವು ಪಿಕ್ಚರ್ ಅಂತ ತೂಪು ನೆಚ್ಚೇರು ಯಾನು ಒಂಜಿ ಪ್ರೊಡ್ಯೂಸರ್ ಡಕೆಂಡೆ ಅಂದು ನೆಕ್ಸ್ಟ್ ಪಿಕ್ಚರ್ದು ಒಂಜಿ ಸುದ್ದಿ ಪಾತೇರು ಯಾನು ಆ ಟಾಕೀಸ್ ದಂಚಿ ಮೋನೆನೇ ಪಾಡ್ಚಿ ಇಂಚಿ ಮೋನೆ ಪಾಡ್ದು ಜೆಪ್ಪು ನೀನು ಆತ ಸೋತದು ಪೇರು ಆಡ ಕೆಲವೇರು ಗೆಂದುವೇರು ತುಳು ಸಿನಿಮಾಡು ಸೋತೇರು ಮಲ್ಪೇಜಿ ಗೆಂದು ದಿನಾಕ್ಲು ಮಸ್ತ್ ಜನ ಒಲ್ಲೇರು ತುಳು ಭಾಷೆ ಬೆಳೆಯೋಡು ತುಳು ನಮ್ಮ ಅಪ್ಪೆ ಭಾಷೆ ಬಾಕಿದ ರಂಗಭೂಮಿದ ಬಾಕಿದ ಭಾಷೆ ಇರ್ತಲ್ಲ ಅವೇ ಲೆವೆಲ್ಗೆ ನಮ್ಮ ಭಾಷೆಲ್ಲ ಬರೋಡು ಅನ್ಪಿನ ಉದ್ದೇಶ ಲಂಚುಲಾಲ್ನ ಅಂಚಾದು ಆರ ಒಂಜಿ ಸಮರ್ಥ ಅಧ್ಯಕ್ಷೆ ನಂಗೆ ತಿಕ್ಕದಿರಿಂದ ಎನ್ನ ಭಾವನೆ ಬೊಕ್ಕ ಪ್ರತಿ ಒಂಜಕ್ಲ ಪ್ರೋತ್ಸಾಹ ಕೊರ್ಪಿನ ವ್ಯಕ್ತಿ ಅವು ಸ್ಪೋರ್ಟ್ಸ್ ಅವಾರ್ಡ್ ಕ್ರಿಕೆಟ್ ಅವಾರ್ಡ್ ಬೇತೆ ಅವು ನಮ್ಮ ಸಾಂಸ್ಕೃತಿಕ ಲೋಕ ಅವಾರ್ಡ್ ಪ್ರತಿ ಒಂಜಕ್ಲ ಯಾನು ಉಲ್ಲೆ ಪನ್ಪಿನ ಒಂಜಿ ವ್ಯಕ್ತಿ ಅಂಚಾದು ನಮ್ಮ ತುಳುಕು ಒಂಜಿ ಮಲ್ಲ ಕೊಡುಗೆ ಲಂಚುಲಾಲನ್ನೇ ಅನ್ಪನ್ಪೆ ವಿಜಯಣ್ಣ ಈರ್ನರಡ್ಡ ಕಲಾವಿದರ ಸಂಘದ ಅಧ್ಯಕ್ಷರಾದ ಮಸ್ತ್ ದುಂಬು ಸಿನಿಮಾ ಮಲ್ದಿನಕಲು ಒಂಜಿ 30 ವರ್ಷದ ದುಂಬು 25 ವರ್ಷದ ದುಂಬು ಸಿನಿಮಾ ಮಲ್ದಿನಕಲು ಬೊಕ್ಕ ಒಂಜಿ ಮಲ್ತದ ನಿರ್ಮಾಪಕ ಸಂಘದ ಅಧ್ಯಕ್ಷರಾವಡು ಅತ್ ಕಲಾವಿದರ ಸಂಘದ ಅಧ್ಯಕ್ಷರಾವಡು ಆತಿನ ಉಂಡು ಅಂಡ ಒಂಜೇ ಟೈಮ್ 4 ಸಿನಿಮಾ ಮಲ್ಪುನಾರ ಅಧ್ಯಕ್ಷರಾತಿನ ಮಲ್ಲ ಎಡ್ಡ ಬೆಳವಣಿಗೆ ಹೌದು ಯಾಕೆಂದು ಮಂಡ ಚಿತ್ರರಂಗದ ಕಷ್ಟ ಸುಖ ಎಂಚಿನ ಅಂದು ಬಂದು ಸ್ಪಷ್ಟವಾದವರೆಗೆ ಗೊತ್ತಾಪುಂಡು ಅದಕ್ಕೆ ಸೊಲ್ಯೂಷನ್ ನಾಡ್ರೆ ಹಾಪುಂಡು ಇಜಿನ 30 ವರ್ಷದ ದುಂಬು ಸಿನಿಮಾ ಮಲ್ತಿನ ಅಧ್ಯಕ್ಷ ಎಂದಂಡು ಆಯ್ಕೆ ದಾಲ ಗೊತ್ತು ಆನಿತ ದಿನ ಬೇತೆ ಇನ್ನಿತ ದಿನ ಬೇತೆ ಅಂಚದು ಮಲ್ಲ ನಿರೀಕ್ಷೆನು ಎಂಕುಲು ಚಿತ್ರರಂಗದಕ್ಕಲು ರಂಗಭೂಮಿದಕ್ಕಲು ಅದೀತ ಎಂಚಿನ ಸಮಸ್ಯೆ ಬತ್ತನು ಲೈಕ್ ಸಾಲ್ವ್ ಮಲ್ಪೇರು ಪನ್ಪುನ ಒಂಜಿ ಭರವಸೆ ಎಂಕ್ಲಿಗುಂಡು ಆ ಭರವಸೆ ನಿಜ ಆವಡ್ ಸೋಲ್ಮೇಲೆ ದಿಗ್ಗಜರು ಬಾತಿರ್ಬಕ್ಕ ಎಂಕದಾಲಜ್ಜಿ ಬಲೆ ಬುಲಿಪಾಲೆ ಚರಣ್ ಸಿಆರ್ ಬಿಡಿ ಅನ್ಪಂಡ తెలుపునే నండలు తూవలి పులిపునని తీయరే భారీ బంగా ఆపునది కన్నడ నీరు వత్త నీకులు తూయి నుంచి 5 నిమిష అరుణన్న యాక్టింగ్ ఆడు ధృతి సాయిన అంచనే వినాయక్ మాము మస్త్ ಬುಲಿಪೆರಾರ್ ನಾನು ತೂನಗ ಸೊ ಈ ಒಂಜಿ ಮಲ್ಲ ಲೇಸನ್ ಕೊಡ್ತೀನಿ ನಮ್ಮ ಟಿವಿಗೂ ಸುರುಕಾದ ಸೊಲ್ಮೇಲೆ ಅಂಚನೆ ಮಾತ ಪಾರ್ಟಿಸಿಪೇಟ್ಗಳ ಆಲ್ ದ ಬೆಸ್ಟ್ ಮಾತೇರ್ಲ ವಿನ್ನರ್ಸ್ ಏರ್ಲ ಲೂಸರ್ಸ್ 10 ಮೂಲು ಸೊ ಅಂಚನೆ ನಮ್ಮ ಟಿವಿ ತೂಪಿನ ಮಾತ ವೀಕ್ಷಕರ ಒಂಜಿ ವಿನಂತಿ ಏಪ್ರಿಲ್ 11ಗೆ ಎಂಕಲ ಮೀರ ಪಿಕ್ಚರ್ ರಿಲೀಸ್ ಆವೊಂದುಂಡು ಮಾತೆರ್ಲ ತೂದು ಸಾಕಾರ ಮಲ್ಪಡು ಬಂದು ಕೇಂದ್ರಲ್ಲ ಸೊಲ್ಮೇಲೆ ಕಾಪಿಗಾಡ್ರು ಪಾತ್ರನಾಗ ಬಂಡೇರು ಲಂಚುಲಾಲ್ನ ಬಗೆಟ್ಟು ಒಂಜಿ ಸೈಲೆಂಟ್ ಆದ ಕೆಲಸ ಮಲ್ತೊಂದುಲ್ಲೇನಂದು ಇಂಗ್ಲೀಷ್ ಒಂಜಿ ಶಬ್ದನೆಂಡು ಸೈಲೆಂಟ್ ವೆಪನ್ ಅಂದು ಮುಲ್ಪ ಮೇರ್ನ ಸಂಸ್ಥೆದ ಪುದರ್ಲ ಅಸ್ತ್ರ ಅವು ಮೌನೊಡೆ ಆ ಅಸ್ತ್ರ ಕೆಲಸ ಮಲ್ಪಡು ತುಳು ಸಿನಿಮಾ ಲೋಕನ ಬಾರಿ ಎತ್ತರ ಕನ್ನಡವನ್ನು ಚಿತ್ತನ ವಿಶ್ವಾಸದೊಟ್ಟಿಗೂ ಮಾತೆರೆಗಳ ಒಂಜೇ ಪಾತ್ರ ಹರಿಣಿ ಕಲಾವಿದರು ಬೀಸಿರೋಡು ಈ ನಮಗೆ ಎಂದವರೇ ಜಗತ್ತು ತೀರ್ಪುಗಾರರನ್ನ ತೀರ್ಮಾನ ಹಾಪುಡು ಅಂಡ ಪ್ರತಿ ಕೂಟದ ಕಲೆ ನಮ್ಮ 10,000 ರೂಪಾಯಿ ಕೊರೊಂದಲ್ಲ ಆ 10,000 ರೂಪಾಯಿಲ ಕೂಟೋಡು ಪಾಲ್ದೆ ತೊನ್ನೆಕ್ಕೆ ನೆಂಪುದ ಕಾಣಿಕೆಲ್ಲ ಕೊರಡು ಬಂದು ನಮ್ಮ ಇನ್ನದ ಭಿನ್ನಾದಿ ಗೆಡುಪು ನಂಚಿತ್ತಿನ ಲಂಚುಲಾಲ್ KS ಮೆರಡಕ್ಕೆ ಅನ್ನೋದಿಲ್ಲ ನಮ್ಮ ಸಂತೋಷ್ ರೈಸ್ ವೆಲ್ಸ್ ಮೊಕಲ್ ಕೊರಪಿನ ಚಿತ್ತಿನ ಸಂತೋಷ್ ಡಬಲ್ ಸ್ಟಾರ್ ಉರುಪೆಲರಿ ಅವೆಲ್ಲ ಲಂಚುಲಾಲ್ ಮೇರ್ಕೊರಡು ಬಂದಕ್ಕೆ ಅನ್ನೋದಿಲ್ಲ ಕಲಾವಿದರಿಗೆ ಕೊರಪಿನ ಚಿತ್ತಿನ ತೀರ್ಪುಗೆ ಚಿತ್ರನ ಹೊರತು ಈ ರಡೆಬೋದು ಮಕ್ಕಳ ಬಗ್ಗೆ ಡಂಜಿ ತೀರ್ಪು ಇರಲ್ಲ ಕೊರಡು ಡಾಕ್ಟರ್ ಸುರ್ಮಲ್ಪ ನಮಸ್ಕಾರ ಮಾತಿರಲ್ಲ ರಂಗಭೂಮಿದ ಉಲಾಯ್ದ ಕತೆ ರಂಗಭೂಮಿದ ಕಾರ್ಮಿಕರು ಪಾಪ ನಿಜವಾದಲ ಮಸ್ತ್ ಭಂಗ ಬರ್ಪೇರಾಕಲು ಬೇಗ ಬರ್ಪೇರು ಲಾಸ್ಟಿಗೆ ಹೋಗ್ಬೇರು ಎಂಕಲು ಬೊಕ್ಕ ಬರ್ಪೀನಿ ಬೇಗ ಹೋಗ್ತೀನಿ ಒಂದು 100% ಕರೆಕ್ಟ್ ಅಕ್ಲ ಬಗ್ಗೆ ಮಾತೆರೆಗ್ಲ ಒಂಚೂರು ಕಾಳಜಿ ಬೋರ್ಡು ಯಾಪಲ ಒಂಜಿ ತಂಡದ ಅಕ್ಲನ ಮುಕ್ಕಲ್ನತ್ತು ಒಂಜಿ ತಂಡ ಬಂಡ ಒಂಜಿ ಫ್ಯಾಮಿಲಿ ಒಂಜಿ ಇಲ್ಲವು ಒಂಜಿ ಇಲ್ಲ
ಐಟ್ ಲೈಟ್ ದಕ್ಲ ಆವಡು ಕಲಾವಿದರ ಆವಡು ಇದು ಬಕ್ಕ ನಿರ್ದೇಶಕ ಆವಡು ಬಕ್ಕ ಏರ್ ಐಟ್ ಮ್ಯೂಸಿಕ್ದ ಆವಡು ಬೆನ್ಪಿನಾಯಿ ಆಯೇ ಮೇಂದ ದಾಲಜಿ ಅಕ್ಲ ಕರ್ತವ್ಯನೋ ಅಕ್ಲು ಮಲ್ಪನವು ಐಟ್ ಆಗ ಬಂಗಂಡು ಮೇಕ ಬಂಗಂಡು ಪ್ರತಿ ಒರಿಯಾಗ್ಲ ಒಂಜಿ ನಾಟಕ ಎಡ್ಡ ಆವಡುಂದಾಂಡ ಇಡೀ ತಂಡ ಬಂಗವರ್ನು ಒಂದು ಕತೆ ಅಂಚಿನ ಕಥೆಯನ್ನು ತೆತ್ತೊಂದರು ಐಟ್ ವಿಶೇಷವಾದ ಸೆಟ್ಟಿಂಗ್ದ ಲೈಟ್ಸ್ದ ಬಂಗವರ್ಪನಕ್ಲ ಕಥೆಯನ್ನು ಪಂತಾರೆ ಐತ ಒಟ್ಟಿಗೂ ನಿಕ್ಲ ಉಲಾಯ್ದ ಕಥೆಯನ್ನ ಪಂತಾರೆ ಒನ್ ಲೈನ್ ಪ್ರೆಸೆಂಟೇಷನ್ ಒಂಚೂರು ಅಂಚಿಂಚೆ ಆತನ ಒನ್ ಲೈನ್ ಸರಿ ಜನ್ ನಿಜವಾದ ತುಯರಪಂಡ ಅವು ಪನ್ಪಿನ ರೀತಿ ಸರಿ ಜನ್ ಬಟ್ ಅವು ಬಂಗನು ತೋಚಿಪಾಯರೆ ಸುಲಭ ಐತನು ಐನು ಬಂಗೋಡು ಪಂಡರು ಒಂಜಿ ಬಕ್ಕ ನಮ್ಮ ರಂಗಭೂಮಿದ ಉಲಾಯ್ದ ಕತೆ ನಮ್ಮ ರಂಗಭೂಮಿಡು ಆಪಿನ ಅವೇನು ನಮ್ಮ ಪ್ರದರ್ಶನಕ್ಕೂ ಕನಪಿನ ಇಂಕ ಆತು ಸರಿ ಆತಂತ ತೋಜಿನ ನಮ್ಮ ಉಲಾಯ್ಡು ದಾದ ಮತ ಆಪುಂಡು ನಮ್ಮ ಉಲಾಯ್ಡು ದಾದ ಆಯೆ ಪರ್ಪೆ ಎಂಬೆ ಪರ್ಪುಜೆ ಅವು ನಮ್ಮ ಪಿದಾಯಿಗೆ ತೆರಿಪವನ ಬುಡ್ಸಿದ್ದು ಎನ್ನ ಭಾವನೆ ದಯಬಂಡ ರಂಗಭೂಮಿ ಇತ್ತೆ ಪರಿಶುದ್ಧವಾದ ಎನ್ನ ಲೆಕ್ಕೋಡು ಪರಿಶುದ್ಧವಾದ ಪೋನುಂಡು ಮಾತೆರ್ಲ ಜೀವ ಕುರ್ದು ಬೆನಂದುಲ್ಲೇರು ಪ್ರತಿಯೊಂದು ಕಲಾವಿದರ್ಲ ಇಂಕಲ್ನ ತಂಡದ ನಾಟಕ ಎಡ್ಡೆ ಆವಡೊಂದು ಬೆನ್ಪಿನ ಪೊರ್ತೊಂದು ಏರ್ಲ ಆಳ ಆವಡೊಂದು ಏರ್ಲ ಬೆನ್ಪುಜೇರು ಪ್ರತಿ ಒರಿಲ ಒಂಜಿ ರಂಗಭೂಮಿಡು ಅಕ್ಲನಕ್ಲ ಕೆಲಸಕ್ಕೂ ಅಕ್ಲು ಜೀವ ಕೊಡ್ಪೇರು ನಿರಂತರವಾದ ಜೀವ ಕೊಡ್ಪೇರು ಕೆಲವು ಏರು ಪೇರು ಎಗ್ಗು ತಗ್ಗು ಪೂರ ಅವು ರಂಗಭೂಮಿಯಿಂದ ಹತ್ತು ಪ್ರತಿ ಉದ್ಯಮಡಾವಡು ಪ್ರತಿ ಒಂಜೆಟ್ಲ ಒಡಕು ಉಂಡೆ ಒಡಕಿಜ್ಜಿನ ಅವು ತಂಡದಿಂದ ಆಪುಜಿ ಫ್ಯಾಮಿಲಿಯಿಂದ ಆಪುಜಿ ಆಂಡ 99% ನಮ್ಮೊಂಜಿ ಪ್ರತಿ ರಂಗಭೂಮಿದ ಪ್ರತಿ ತಂಡೊಲ್ಲ ಒಂಜಿ ಫ್ಯಾಮಿಲಿದಲಕ ಕೆಲಸ ಮಲ್ಪ ಎನ್ನಲೆ ಕೊಡು ಐಟ್ ಮಸ್ತ್ ಸುಧಾರಣೆ ಆವಡು ನಲ್ಲ ಸುಧಾರಣೆ ಆವಡು ರಂಗಭೂಮಿ ಒಂಜಿ ಭದ್ರ ಬುನಾದಿಗೆ ಬರೋಡುಂದಾಂಡ ನಲ್ಲ ಸುಧಾರಣೆ ಆವಡು ಪಂಡದು ಒಂಜಿ ಸಂದೇಶ ಕೊಡ್ತಾರೆ ಎಡ್ಡೆ ಸಂದೇಶ ಬಟ್ ನಮ್ಮ ರಂಗಭೂಮಿನ ನಮ್ಮ ಕಲಾವಿದರನ್ನು ನಮ್ಮ ಮುಕ್ಲೇನು ನಮ್ಮ ಎಲ್ಲೇ ಮಲ್ಪೆರೆ ಪೋಪನ ಬಡಿಸಿ ಅಕ್ಕಲ್ಲ ನಮ್ಮ ಒಂಜಿ ಆಸ್ತಿ ರಂಗಭೂಮಿ ಬಳೆಯೋಡುಂದಾಂಡ ಅಕ್ಕಲ್ನೆಲ್ಲ ಶ್ರಮ ಉಂಡು ಐನೊಂಜಿ ಕಾಳಜಿ ದೆತ್ತೊಂದು ಆಪಲ್ಲ ಎರಡಲ್ಲ ಓಲು ಇಂಟರ್ವ್ಯೂ ಆವಡು ವೈಟ್ ಪಾತೆರ್ನಕಲ್ಲ ನಮ್ಮ ರಂಗಭೂಮಿನ ಬುಡ್ದು ಕೊರೊಚ್ಚಿ ಅವು ನಂಗೆ ನುಪ್ಪು ಕೊಡ್ತಿನ ಜಾಗೆ ಐನು ಬುಡ್ದೇ ಕೊರೊಚ್ಚಿ ಕಲಾವಿದರೆಲ್ಲ ದೂರ ಪೋಚಿ ಕಲಾವಿದರೆಲ್ಲ ಬುಡ್ದು ಕೊರೊಚ್ಚಿ ಅವು ಬಾಕಿ ದಾಖಲೆಗೆ ರಂಗಭೂಮಿ ಆಕಲ್ನ ಹಣೆ ಬರಣೆ ಅಂಚ ನಮ್ಮ ಪಬ್ಲಿಕ್ಕಿಗೆ ತೆರಿಪಾವನ ಬಿಡ್ಸಿ ಏರೆಗ್ಲ ವೈಮನಸ್ಸು ಪ್ರತಿಯೊರು ಎಡ್ಲೊಪ್ಪುಂಡು ಪ್ರತಿಯೊರು ಆಗ್ಲ ಕೋಪ ಒಪ್ಪುಂಡು ಅವು ದಾದನ್ಲ ಹೆಚ್ಚು ಕಮ್ಮಿ ಆಪುಂಡು ಮನುಷ್ಯ ಆಯ್ಬೇಕು ಹೆಚ್ಚು ಕಮ್ಮಿ ಆವಡೆ ನಮ್ಮದಲ್ಲ ದೇವರತ್ತು ಕೆಲವು ಸರ್ತಿ ಗೊತ್ತಿದ್ದದ ಆಪುಂಡು ಕೆಲವು ಸರ್ತಿ ಗೊತ್ತಿಜ್ಜಂದೆ ತಪ್ಪು ಆಪುಂಡು ಐನು ಅರ್ಥ ಮಲ್ತೊಂದು ನಡ್ತೊಂದು ಪೋಂಡ ರಂಗಭೂಮಿ ನಿರಂತರವಾದ ತುಳುನಾಡು ಒರಿ ಉಂಡು ಎನ್ನ ಭಾವನೆ ಅಂಚಿನ ಒರೆಯಾಡು ದೇವರು ಮಾತ್ತ ಕಲಾವಿದರಿಗೆಲ್ಲ ಶಕ್ತಿ ಕೊರಡು ಎಡ್ಡೆ ಆವಡು ಬಟ್ ನಮ್ಮ ಯಾಪಲ್ಲ ಎಲ್ಲೇ ಮಲ್ಪೆರೆ ಪೋಪನ ಬಿಡ್ಸಿಂದು ಎನ್ನ ಭಾವನೆ ಆಲ್ ದ ಬೆಸ್ಟ್ ಗುಡ್ ಲಕ್ ಸ್ವಲ್ಪಲು ವಿಜಯನಡ ಕೇನ್ನೆಡು ದುಂಬು ಒಕ್ಕಲ ಕತೆಗೆ ಸಂಬಂಧಪಟ್ಟದು ಬಂದ್ಬಿಡೋಣ ನಮ್ಮ ಟಿ ವಿ ಕರೆಣ 20 ವರ್ಷದಿಂಚಿ ಉವೇ ಒಂಜಿ ಸ್ಯಾಟಲೈಟ್ ಟಿ ವಿ ಕಮ್ಮಿ ಇಜ್ಜಂದಿಲ್ಲಕ ವರ್ಷಗೂ ಆಜಿ 7 ರಿಯಾಲಿಟಿ ಶೋ ಮಲ್ಪನ ಚಿತ್ರನಂಜಿ ಸಾಧನೆ ಮಲ್ದಿದ್ದು ಒಂದು ನಿಜವಾದ ಒಂಜಿ ಮೆಚ್ಚೋಡೈನ ಚಿತ್ರನ ಸಂಗತಿ ಈ ರಿಯಾಲಿಟಿ ಶೋ ಮಲ್ಪನೆಲ್ಲ ಪೊರ್ತುಡ್ಲ ವಿಶೇಷದ ಮೊಕಲು ಪಲ್ಲಾಗನೆ ಸ್ವರ ಬೋಲ್ಪು ಲೈಟ್ ಸೌಂಡ್ಸ್ ಕೊರ್ಪಿನ ಧನುಷ್ ಪರವಾತನ LED ಬಾಡ್ನ ಚಿತ್ರನ ಸುಮಾರು ವರ್ಷದಿಂಚಿ ಹರೀಶ್ ಅಕಲ್ನ ಕೂಟದ ಅಕಲೆಲ್ಲ ಈ ಪೊರ್ತು ರೇಂಜ್ ಮಲ್ಲ ಸೊಲ್ಮೇಲೆ ಪನೊಂದಿಲ್ಲ ಅವು ಅಕಲೇರ್ದ ಹತ್ರ ಸಾಧ್ಯವರ ಆತನ ಬಂದು ಪನೊಂದು ಇತ್ತೆ ವಿಜಯನಡಿಗೆ ಪಾಸಿಟಿವ್ ವಿಷಯಲ್ಲ ಪಂಡರ್ ನಿಕುಲು ಪಾಸಿಟಿವ್ ವಿಷಯಲ್ಲ ಅರ್ಡ ಫಿಮೇಲ್ ಕ್ಯಾರೆಕ್ಟರ್ ಮಾಡ್ತಾರೆ ಅರ್ಡ ಪನ್ಪಾಯರ್ ನೆಗೆಟಿವ್ಲ ಪಂಡರ್ ತೊಂದರೆ ಉಪ್ಪಾಡ್ರ ಅಡ್ಲ ಸಂಘರ್ಷ ಉಪ್ಪೋಡು ಸಂಘರ್ಷ ಇತ್ತನೇ ಸಾಮರಸ್ಯ ಆಪಿನಿ ಬಕ್ಕ ನೆಟ್ಟಿ ನಿಕ್ಕಲು ಹೆಂಚಿನ ಪನಿಯರ ಪೋತಾರೆ ಅವು ಇತ್ತನ್ನು ಒಂಜಿ ಸಮಯಡು ತಂತ್ರಜ್ಞರಿಗೆ ಮಲ್ಲ ವ್ಯಾಲ್ಯೂ ಕೊರೊಂತುಜರು ಬೇಗ ಪೋಪಿಲ್ಲ ಅಂದು ಲಾಸ್ಟಿಗೆ ಹಾಕಲು ಲೇಟಾದ ಬರ್ಪಿಲ್ಲ ಅಂದು ಇನಿ ತಂತ್ರಜ್ಞರಿಗೆ ಕಲಾವಿದರಿಗೆ ತಿಕ್ಕುನ ಲೆಕ್ಕನೆ ಸರಿಸಮವಾದ ಗೌರವ ತಿಕ್ಕೊಂದುಂಟು ಒಂಜಿ ಕಲಾವಿದಾಗ ಸನ್ಮಾನ ಮಲ್ಪನಾಗ ಒಂಜಿ ತಂತ್ರಜ್ಞಗೆ ಮಲ್ಪುವೆರು ಒಂಜೊಂಜಿ ಕಡೆಟ್ಟು ತಂತ್ರಜ್ಞರಿಗೆ ಸನ್ಮಾನ ಮಲ್ದಿನಲ್ಲ ಉಂಟು ಇನಿ ದಿನ ಬದಲಾತಂಡು ತಂತ್ರಜ್ಞರಿಗೆ ವ್ಯಾಲ್ಯೂ ಉಂಟು ತಪ್ಪು ರಡ್ಡು ಕಡೆಟ್ಲ ಉಂಟು ಒಂಜೊಂಜಿ ಕಡೆಟ್ಟು ಟೀಮ್ ನಡಪವನ ಮಾಸ್ಟ್ನ ತಪ್ಪು ಉಪ್ಪೆರ್ಯಾವು ಒಂಜಿ ಕಡೆಟ್ಟು ಟೆಕ್ನಿಷಿಯನ್ನ ತಪ್ಪು ಉಪ್ಪೆರ್ಲ ಯಾವು ಒಂಜೊಂಜಿ ಸಲ ಆಪುಂಡು ಅರುಣ್ ಬಿಸಿ ರೋಡ್ ಮಲ್ತಿನಂಚಿನ ಆ ಗುಣತ ಟೆಕ್ನಿಷಿಯನ್ ಇತ್ತನ ಇಂಕೆ ಎಲ್ಲ ಕಾಂಡ ಎನ್ನ ಇಲ್ಲಡೆ ಒಂಜಿ ಕಡಬರ್ಲೆ ಆ ಗುಣತ ಒಂಜಿ ಟೆಕ್ನಿಷಿಯನ್ ಎಂಕ ಬೋಡು ಈ ರೀತಿ ಪಂಡರ್ತೆ ಅಂಚ ಉಪ್ಪುನ ಉದಾಹರಣೆ ಒಂಜಿ ಕರೀನ ಒಂಜಿ ವರ್ಷೋಡು ತುಂಬ ದಾದಾಂಡು ಗೊತ್ತುಂಡು ಅರುಣ್ ನೆಟ್ ಬತ್ತಿನ ಒಂಜಿ ಪಾಯಿಂಟ್ ಒಂಜಿ ವಾಟ್ಸಪ್ ಬತ್ತಂಡು ಸೌಂಡ್ ದಾಯವನ್ ಸೌಂಡ್ ದಕ್ಕಲು ದಾದ ಅಂದ ಮಣ್ಣು ಅಕುಲು ಬೇಗ ಬರ್ಪಿನ ಅಕುಲು ಬೇಗ ಬಾಕ್ಸ್ ಒಂದು ಮಲ್ಪೋಯ್ರು ಬೇಗ ಒಂದು ಮಲ್ಪೋಯ್ರು ಬೊಕ್ಕ ಲೇಟ್ ಆದ ಅಕುಲು ಪಿರ ಬರ್ಪೇರು ಅವು ಒಂದು ಬಣ್ಣು
ಎನ್ನ ಸೌಂಡ್ದಾರಿಗೆ ಭಾರಿ ಖುಷಿಯಾಣ ಎನ್ನ ಸೌಂಡ್ದಾರು ಒಂಜಿತ್ತೇರು 6 ಇಂಚಿನ ಮೊದಲು ಫಸ್ಟ್ ಅವನು ಎಂಕೆ ಕಡ ಪುರಿಯರು ಅಂಡ ಆಯಾಗ ಮರ್ಯಾದೆ ಕೊರ್ಪುಜಿಯರು ಆಯಾಗ ನೆರ್ಪೇರು ಆಯಾಗ ಒಂದು ಮಲ್ಪೇರು ಅಂಚ ಇಂಚ ಅಂತ ಏನು ಓದಿ ಅವನು ಓದ್ದಾಗ ಕೂಡ ಫೋನ್ ಮಾಡ್ತೆ ಆ ಲೇಖನ ಬರೆತ್ತಿನಾರನ್ನ ಪುದರ್ನ ಹೆಂಗೆ ಕೊರಲೆ ಫೋನ್ ನಂಬರ್ ಕೊರಲೆ ಅನ್ವಣ್ಣ ದಾಯಿಗೆ ಅಂದ್ಕೊಂಡಾರು ಏನು ಬಂಡೆ ಈರು ಎಂಕಲ್ಲ ನಾಟಕೋಡು 2 ಗಂಟೆ ಓದಿದ ನಾಟಕ ಶಿವದೂತೆ ಗುಳಿಗೆ ಆನ್ ಆಯ್ಬಕ್ಕ ಒಂಜನೆ ಸೀನ್ ಆಯ್ಬಕ್ಕ ಜೆತ್ತಿನಾರು ಇರೇನು ಯಾನು ಸಲ ಮೆನ್ಪು ಯಾನಿರೇನು ಬೊಟ್ಟು ಬೊಟ್ಟದು ಮೆನ್ಪು ನೆಂಜನೆ ಸ್ಟಾರ್ಟ್ ಆದ ಕೈಲಾಸ ಆನಗಾಯ ವೈಕುಂಠ ಪೋದಾಂಡಾಯ್ ಜೆತ್ತು ಆಂಡಾಯ್ ಅಂಡ ಅದೇ ತಿಂಗಳಿಗೆ 50,000 ರೂಪಾಯಿ ಸಂಬಳ ಕೊನತ್ತೆ 5 ವರ್ಷ ಅಂಡ ಆಯ್ ಆ ಕೆಲಸ ಮಲ್ತೊಂದಿತ್ತೆ ಅರ್ಥಾಡೆ ಅಂಚಿನಕ್ಲೆಲ್ಲ ಅಂಚಿನಕುಲ್ಲ ಉಲ್ಲೇರು ಎಡ್ಡೆ ಟೆಕ್ನಿಷಿಯನ್ಲ ಪ್ರಾಮಾಣಿಕ ಟೆಕ್ನಿಷಿಯನ್ಲ ಉಲ್ಲೇರು ಅಂಚಿನಕುಲ್ಲ ಉಲ್ಲೇರು ಅರ್ಥಾಂಡೆ ಬೆತ್ತೆ ಬೆತ್ತೆ ತಪ್ಪುಲೆ ನಾನು ಓಪನ್ ಮಲ್ಪುಜಿ ಬಡ್ಸಿ ಮಲ್ಪುಜಿ ಅಂತ ಎಡ್ಡೆ ಟೆಕ್ನಿಷಿಯನ್ ಯಾನು ಎಡ್ಡೆ ಗೌರವ ಕೊರ್ಪೆ ಎಡ್ಡೆ ರೆಸ್ಪೆಕ್ಟ್ ಕೊರ್ಪೆ ಬೊಚ್ಚಂದಿನ ಮಲ್ತಿನ ಟೆಕ್ನಿಷಿಯನ್ ಯಾನು ಎಂಚ ರಂಡರ್ಪ ಒಂದಂದು ಅವು ಸಾಮಾನ್ಯ ಅದು ಗೊತ್ತುಂಡು ಮಾತಾರಿಗಳ ಎಡ್ಡೆ ಹಾಳು 2 ಕಡೆ ಇಟ್ಲ ಉಂಡು ಮಾಸ್ಟರ್ನ ಕಡೆ ಇಟ್ಲ ಉಂಡು ಕೆಲಸದ ಕಲ್ನ ಕಡೆ ಇಟ್ಲ ಉಪ್ಪುಂಡು ಪ್ರತಿ ಟೀಮ್ ಉಂಡು ಅಂಡ್ ಅಕುಲ ಅನುಭವಿಸಿನ ಬೇನೆ ಅಕ್ಲೆಕ್ಲೆಗೆ ಗೊತ್ತು ಹೆಂಗೆ ಮಾಡಿ ಧಾರವಾಡ ನಾಟಕ ಪೂರ ಟೆಕ್ನಿಷಿಯನ್ ಏರ್ಲ ಬರ್ಪುಜಿಯಿಂದ ಮೂಜಿಲ ಸೆಟ್ಟಿಂಗ್ ತಗೊಳ್ಳಿ ಅನ್ನ ಇಲ್ಲದ ಕುಲ್ ಸೇರಿದು ಮಾಡ್ತೀನಿ ಶಿವದೂತಗಳಿಗೆ ನಾಟಕ ನಂಬುವರ ಇರು ಒಂಜೊಂದು ಎಂಜಿನಂದು ಮಂಡ ಏರ್ಲ ಪೋಚಿ ಒರಿಯನ ಒಂದು ಎಂಜಿನ ಮಂಡ ಆ ಜನನು ಬಗ್ಗ ಹೊಡಿಯ ಪ್ರತಿ ಒರಿಲ ಎನ್ನು ನೆಂಜಿನ ಮಂಡ ಕಾಪಿ ಕಾಡಿನೊಂಜಿ ಬಗ್ಗ ಹೊಡು ಕೊಡಿಯಲ್ ಬೆಲ್ಲೊಂಜಿ ಬಗ್ಗ ಹೊಡು ಅರೆನೊಂಜಿ ಬಗ್ಗ ಹೊಡು ಮೇರೆನೊಂಜಿ ಬಗ್ಗ ಹೊಡು ಪಂಪಿನ ಇಂಟೆನ್ಷನ್ ಕಲಾವಿದಡ ಬಕ್ಕ ತಂತ್ರಜ್ಞಾನ ಉಪ್ಪೆರವಲ್ಲಿ ಬಗ್ಗನ ಓಡೆ ಮುಪ್ಪ ಬಟ್ಟಲ್ ಪೋಂಡತೆ ಅಲ್ಪ ಅರ್ಥಂಡೆ ಏನನ್ನು ಬಗ್ಗ ಹುಡುಗೆ ಮಂಡಿನವರಿಗೆ ಅರ್ನ ಅಮ್ಮೆರಡಪೋದು ಪಂಡೆ ಅನ್ನು ಏನನ್ನು 30 ವರ್ಷ ನಿಂಚ ಬಗ್ಗ ಏರಿ ಇರ್ತೂತೇರಿ ಏನನ್ನು ಬಗ್ಗ ಹೊಡು ಅಣ್ಣ ನಿತ್ಯಾನಂದಿರ ಬಗ್ಗ ಹೊಡು ಬಕ್ಕೊಂಜಿ ಟೆಕ್ನಿಷಿಯನ್ಗೆ ಬಗ್ಗ ನಾನು ಬಿಡು ಪೂಜೆಯಿಂದ ಮಂಡೆ ಅರ್ಥಂಡಿರಿಗೆ ಪರ್ಟಿಕ್ಯುಲರ್ ಆ ವ್ಯಕ್ತಿ ಇತ್ತೆ ಬಿಡ್ದು ಪೋತೆ ಇತ್ತೆ ಪಣ್ಣಾಯಿ ಬಿಡ್ದು ಪೋತೆ ದಿನೋಲ ಇಂಕ ಟೆನ್ಷನ್ ಇಂಜಿನ ಹೋಗ್ತೀನಿ ಒರಿ 20 ಪಿ ಆಯ್ ಬುಡ್ಪೇಗೆ ಅಲ್ಲ ಅಂಜು ಅಂದ ಎಂಡ ಪಂತುಜೆ ಕುಡೊಂಜಿ ಟೆಕ್ನಿಷಿಯನ್ ಆಯ್ ಬುಡ್ಪೇಗೆ ಅನ್ ಕಾಸರಗೋಡ್ದೊಂಜಿ ಫೋನ್ ಬರ್ತೀನಿ ಆ ಎಂಡ ಪನ್ಪೆ ಈ ಪೋಪನ ಏನೋ ಬುಡ್ಪೆ ಅಂದ ಮಣ್ಣು ಕುಡೋರಿ ಅನ್ಪಿನಿ ಆಯ್ ಬುಡ್ಪೇಗೆ ಡೈಲಿ ಟೆನ್ಷನ್ ಎಂಜಿನ ಅರ್ಥಾಂಡಿರೆಗೆ ಡೈಲಿ ಟೆನ್ಷನ್ ಕೊರ್ದು ಒಂಜಿ ದಿನ ಯಾನೆ ಪೂರ ಅದು ಪ್ಯಾಕ್ ಆಗಿ ನಟ್ಟ ಕುಲ್ಯಾನು ಬಕ್ಕ ಪೋದೆ ಅನ್ಪಂಡೆ ಎಲ್ಲೆಡ್ದು ಬರೋಡ್ಚಿ ಇಂಕ ಡೈಲಿ ಟೆನ್ಷನ್ ನಿನ್ನ ಟೆನ್ಷನ್ ಬರೋಡ್ಚಿಂದು ಮಂಡೆ ಪೋಯಿ ನಾನು ರಾತ್ರಿ ಉಂಡತೆ ದೆತ್ತ ಆನಿ 3 ಗಂಟೆಗೆ ಪೋತೆ 4 ಗಂಟೆಗೆ ಲಕ್ಕುಮಿದ ಪೋಸ್ಟರ್ ಪಡ್ದೆ ದೇಪಂಡ ಯಾನು ಅಡೆಗೆ ಬಂದೆ ಕೊಂಚ ಸೂಚನೆ ಆಯ್ ಲಕ್ಕುಮಿಗೆ ಪೋಡ ಅತ್ತೆ ಕಾಪಿ ಕಾಡ್ರನ್ನ ಟೀಮ್ ಪೋಡ ಈ ಓಯರ್ಲ ಒಂಜನ್ ಬಿಡ್ತು ನನ್ನೊಂದು ಜೆಟ್ಟು ಬೆನಿಯರ ಬಲ್ಲಿ ಬಂದ ಅಲೆಚ್ಚು 5 ಬಕ್ಕ ಮುರಣಿ ಎಂಕಲೊಂಜಿ ಸಂಬಂಧದ ಕುಲ್ ಕಾಸು ಉಪ್ಪಳಗಬೋದು ಬಂತೆ ಕಂಪ್ಲೀಟ್ ನಾಟಕ ಶಿವದೂತಗಳಿಗೆ ಸೆಟ್ ಮಲ್ತು ಕೊಡ್ತೀನಿ ಏನನ್ನು ಬಕ್ಕ ಮರತೇರು ಏನನ್ನು ಬುಡಿಯರು ಅನ್ನ ಮಗನಿತ್ಯ ಸೌಂಡು ಕುಲ್ಲಾಯರು ಎನ್ನ ಮಗನ ಏನು ಸೌಂಡು ಕುಲ್ಲಾಯರ್ನ ಅಂದು ಮಲ್ತೀನಿ ಏರಾಣ್ಲ ಕೈ ಕೊರಂಡ ಈ ಕುಲ್ಲು ಅಲ್ಪ ಅಂತ ಬಂದು ಮಲ್ತೀನಿ 3rd ಇಯರ್ ಇಂಜಿನಿಯರಿಂಗ್ ಬೇನೊಂದುಲ್ಲೆ ಕಂಪ್ಲೀಟ್ ಸೆಟ್ ಮಲ್ತು ಕೊಡ್ತೀನಿ ಆಯ್ಗೆ ಶಿವದೂತಗಳಿಗೆ ನಾಟಕ ಅವು ಮಸ್ತ್ ಜನ ಬಂತೇರು ಬಿಡ್ಲೆ ಅರ್ಥಂಡೆ ಆಯ್ ಕಟ್ಟಿದ್ದೀನಿ 4 ಕೋಲ್ಡ್ ಫೈರ್ ಕಟ್ಟಿದ್ದೀನಿ ಆ ಕೋಲ್ಡ್ ಫೈರ್ ಜನವರಿ 2 ತಾರೀಕಿಗೆ ಶಿವದೂತಗಳಿಗೆ ನಾಟಕ ಆತೀನಿ 2020 ಆಯ್ ನಾಟಕ ತುಯ್ಯರ ಬೈತೀನಿ ಜನವರಿ 1 ತಾರೀಕಿಗೆ ರಿಹರ್ಸಲ್ಗೆ ಆಯ್ ಕೋಲ್ಡ್ ಫೈರ್ ಪಡ್ದೈತೆ ಅವು ಆಯ್ ನಾನು ಸೆಟ್ ಮಲ್ತೀನಿ ಆಯ್ ಅರ್ಥಂಡೆ ಇಂಚಿನ ಮನಸ್ಥಿತಿಲ್ಲ ಉಪ್ಪುಂಡು ಅಂಚನೆ ಪ್ರಾಮಾಣಿಕ ಅಲ್ಲಿ ಮೂಲಂಜಿ ಕುಲ್ದಿತ್ತಾರೆ ಎಂಕಲ್ನ ಜಯರಾಮ್ ಬಂದು ಲಕ್ಕದು ಅಂತಲ್ಲ ಜಯರಾಮ್ 5 ವರ್ಷ ಅಂಡು ಎಂಕಲ್ನ ಟೀಮು ಬರ್ತದೆ ಒಂಜಿ ದಿನ ಆ ಜನಕ್ಕೆ ನೆರ್ರೆ ತಿಕ್ಕದು ಜಂಕ ಒಂಜಿ ದಿನ ಪೂರೆಲ್ಲ ಕ್ಲಾಪ್ ಹಾಕಲಿ ಒನ್ ಡೇ ನೆರ್ರೆ ತಿಕ್ಕದು ಜಿ ನೆರ್ರೆ ತಿಕ್ಕು ನೋಡೆಗೆ ಪರ್ಫೆಕ್ಟ್ ಮಂಡ ಪರ್ಫೆಕ್ಟ್ ಪೂರ ವಿಷಯ ಅಲ್ಲ ಅಂಚಿನ ಕುಲ್ಲ ಉಲ್ಲೇರಿ ಕೆಲವರು ಅಂಚ ಈ ನಿಕಲ್ ಕೊರ್ತಿನ ತಪ್ಪೊಂದು ಮನ್ಪುಜಿ ಎಡ್ಡೆ ಹಾಳನ್ನ ರಡ್ಡೆಲ್ಲ ನಮ್ಮ ಇಂಚಿನ ಶೋತ ಮೂಲಕ ಕೊರ್ಕ ಅರುಣ್ ಅಂಡ್ ಈ ಮ್ಯಾಟ್ರ್ ಬಂದಾಗ ಹೆಂಗೆ ಒಂಚೂರು ಕೊದ್ದಿ ಉಂಡು ದಾಯಮಂಡ ಅನುಭವಿಸ್ತಿನ ಕುಲು ಎಂಕುಲು ಅರ್ಥಾಂಡೆ ಅನುಭವಿಸ್ತಿನ ಕುಲು ಎಂಕುಲು ಎಂಕಲ್ನ ಸೈಡ್ ತಪ್ಪ ಅಕ್ಕಲ್ನ ಸೈಡ್ ತಪ್ಪ 6 ತೂಪೇರು ಮಿತ್ತಿದಾರ ಆತೆ ಅಂಡ ಕಾನ್ಸೆಪ್ಟ್ ಎಡ್ಡೆ ಕಾನ್ಸೆಪ್ಟ್ ರಂಗಭೂಮಿಗೆ ಗೌರವ ಕೊರ್ಪುನಂಚಿನ ಕಾನ್ಸೆಪ್ಟ್ ಎಡ್ಡೆ ಮಲ್ದಾರೆ ಎಡ್ಡೆ ಆ್ಯಕ್ಟ್ ಮಲ್ದಾರೆ ಕಿಶೋರಣ್ಣ ಇವ್ರನ್ನ ಎಡ್ಡೆ ಆತಂಡ ಅವ ಎಡ್ಡೆ ರೋಲ್ ಮಾತ್ರ ಇವ್ರಿಗೆ ಇರು ಸನ್ಮಾನ ಇವ್ರನ್ನ ಬಾಡಿ ಕರೆಕ್ಟ್ ಉಂಡು ಪೂರೆಲ್ಲ ಎಡ್ಡೆ ಫಸ್ಟ್ ಸೀನ್ ಮಂಗೆ ಮಲ್ತಾರೆ ಅವು ಇಷ್ಟ ಆಡು ಓ ಎಂಕಲ್ ಅವ್ರು ರಿಯಲ್ ಅಂದು ನೀನು ರಿಹರ್ಸಲ್ಗೆ ಟರ್ನ್ ಆಡದೆ ಅವಳ ಖುಷಿ ಆಡು ಓಕೆ ಸೂಪರ್ ಸ್ವಲ್ಪ ರೆಡಿ ಜನ ತೀರ್ಪುಗಾರರಿಗೆ ಅಭಿನವದಿನ ಕಲಾವಿದರಿಗೆ ತಂತ್ರಜ್ಞ ವಲಯದ ಕಲೆಗೆ ನಮ್ಮ ಪ್ರಾಯೋಜಕರಿಗೆ ವಿಶೇಷವಾದ ಚಿನ್ನ ತೂಪಿನ ನಿಕಲೆ ಮಾತ್ರೆಗಳ ಎಂಜಯ ಪಾತ್ರದ ಸ್ವಲ್ಪ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ. ಈ ಲೇಸಿಗೆ ಬಲದಿಂಜಾದೇರು ರೋಹನ್ ಕಾರ್ಪೊರೇಷನ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಅಶೋಕ ಬಿಸಿನೆಸ್ ಸೆಂಟರ್, ನಿಪ್ಪಾನ್ ಪೇಂಟ್, V2 ರಿಯಾಲ್ಟಿ. ಮರ್ಗಿಲ್ಲ ಸಾಕಾರ